ಕೇಂಡು ಏತ್ ಪೊರ್ಲೇತ್ ಎನ್ನಪ್ಪೆ ನಾಡು ಅಟಿಲ ಕೋನೆಡು ದೋಸೆ ರೊಟ್ಟಿದ ಕಮ್ಮೆನ ದೈವ ದೇವೇರಿ ಆರಾಧನೆ ಏತೇತ್ ಇರ್ಮೆನ ವರ್ಷ ವರ್ಷ ನಡಪುಂಡು ಕೋಲ ಕಂಬುಲ ಅಂಕ ಆಯನ ತುಳುವೆರು ಎಂಕುಲು ಪನ್ಪುನವೇ ಬಿರ್ದದ ಅಭಿಮಾನ ಪನ್ಪಿನ ಕವಿತದ ಸಾಲನ ದುಂಬತ್ತ ದಿಬೊಂದು ಮಾತೆರೆಗ್ಲ ಬಯ್ಯದ ಸೊಲ್ಮೆಲು. ನಾಲೆಜ್ ಇಸ್ ದ ಪವರ್ ಬಟ್ ದ ಮ್ಯಾಟರ್ ಇಸ್ ಹೌ ಯು ಯೂಸ್ ದ ಪವರ್. ಜ್ಞಾನ ಒಂಜಿ ಶಕ್ತಿಗೆ ಅಂಡ ನಮಕ್ ಇಪ್ಪುನ ಜ್ಞಾನ ನಮ್ಮ ಎಂಚ ಗಳಸೊನುವ ಪನ್ಪನವು ಭಾರಿ ಮುಖ್ಯ ಆಪುಣಿಗೆ ಅಂಚಾದ್ ತುಳುವ ಬಗೆಟ್ ಪತ್ತಪ್ಪೆ ಜೋಕುಲೆಗ್ ಗೇನೊನು ಪಾರಾವಡು ಪನ್ಪನ ನಿಲೆಟ್ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ, ಸಂಧ್ಯಾ ಕಾಲೇಜು ಕುಡ್ಲ ಈ ಸಂಸ್ಥೆಲನ ಸೇರಿಗಿಡು ಗೇನ ಪೊಲಬ್ಬುದ ಪರಪು ಎಗ್ಗೆ ನೂತ್ತ ಅಶ್ಪತ್ತ ಎನ್ಮನೆ ನೆರಟ್ ವಿಶೇಷವಾದ ತುಳುನಾಡ ಜೈನೆರಡು ಆರಾಧನಾ ಕ್ರಮಕ್ಕಲು ಪನ್ಪಿನ ಈ ವೆಬಿನಾರ್ ಕೂಟೊಡು ಗೋಧೊಳಿ ಮುಹೂರ್ತದ ಎಡ್ಡೆಗಳಿಗೆಡು ನಮ್ಮ ಮಾತಾ ಕೂಟ ಸೇರೊಂದ ಅಂಚಾದ್ ಬತ್ತಿ ಬಿನ್ನೆರನು ಮೋಕೆಡು ಎತ್ಕೊಂಡವು ತುಳುವೆರಾಯನ ನಮ್ಮ ಗುಣ ಅಂಚಾದ್ ಇಲ್ಲೇಸದು ಗುರ್ಕಾರ್ಮೆದ ಮನೆಟ್ಟು ಓಲಗಾತಿನ ಪ್ರಶಾಂತ್ ಬಿಯರ್ ಹಿರಿಯ ಪತ್ರಕರ್ತೆರು ಹಿಂದೂಸ್ತಾನ್ ಟೈಮ್ಸ್ ಕನ್ನಡ ಪತ್ರಿಕೆ ಉಜಿರೆ ಸರ್ ಇರೆಗ್ ಕಾಲೇಜ್ದ ಪರಬಾದ್ ಸಹ ಸಂಸ್ಥೆಲಿನ ಪರಬಾದ್ ಇಲ್ಲೇಸಗ್ ಮೋಕೆಡು ಎತ್ಕೊಂಡೊಂದುಲ್ಲೆ. ನಮಸ್ಕಾರ ಮಾತೆರೆಗ್ಲ ಇದೊಂದು ಅದ್ಭುತ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮಾಡ್ತೀನಿ. ಧನ್ಯವಾದ. ಅಂಚನೆ ನಮ್ಮೊಟ್ಟಿಗೂ ಸೇರೊಂದಿನ ಈ ಲೇಸದ ಮಲ್ಲ ಬಿನ್ನೆರೈನ ಶ್ರೀ ಪಿ.ಎ. ಪೂಜಾರಿ, ನಿವೃತ್ತ ಮಹಾಪ್ರಬಂಧಕರು ಶ್ರೀ ಗೋಕರ್ಣನಾಥೇಶ್ವರ ಸಹಕಾರಿ ಬ್ಯಾಂಕ್ ಕುಡ್ಲ ಸರ್ ಇರೆಗ್ಲ ನಮ್ಮ ಕಾಲೇಜ್ದ ಪರಬಾದ್ ಸರ್ವ ತುಳುವೇರ್ನ ಪರಬಾದ್ ಮೋಕೆಡು ಈ ಲೇಸಗ್ ಎತ್ಕೊಂಡೊಂದುಲ್ಲೆ. ಮಾತೆರೆಗಳ ನಮಸ್ಕಾರ. ಈ ಕಾರ್ಯಕ್ರಮಡು ಭಾಗವಹಿಸಿನ ಮಾತ ಅತಿಥಿ ಗಣ್ಯರಿಗೆ ನನ್ನೋರ್ವ ನಮಸ್ಕಾರ. ಅಂಚನೆ ಇಲ್ಲೇಸಡ್ ಮಲ್ಲ ಬಿನ್ನೆರಾಯ್ನ ಶ್ರೀಮತಿ ಶಶಿಕಲಾ ಹೆಗ್ಡೆ ಸಂಚಾಲಕಿಯರು, ವರ್ಧಮಾನ್ ವಿದ್ಯಾಸಂಸ್ಥೆ ಕಾರ್ಲ. ಮೇಡಮ್ ಈರೆಲ್ಲ ಸರ್ವೇರೇನ ಪರಬಾದ್ ಅರ್ತಿ ಪಿಡ್ತಿಡು ಇಲ್ಲೇಸಗ್ ಮೋಕೆಡು ಎತ್ಕೊಂಡೊಂದುಲ್ಲೆ. ಥ್ಯಾಂಕ್ ಯು. ನಿಖಲ್ನೊಟ್ಟಿಗೂ ಎಂಕಲ ಈ ಕಾರ್ಯಕ್ರಮಡು ಅವಕಾಶ ಕೊರ್ನೆಕ್ ಮಾತೆರೆಗ್ಲ ಸಲ್ಮೇಲೆನ ಸಂದ ಒಂದುಲ್ಲೆ. ತುಳು ಅಧ್ಯಯನದ ವಿಭಾಗದ ಸಂಯೋಜಕರು, ತುಳುಪರ ಧ್ವನಿಯಾದ ಮಾರ್ಗದರ್ಶನದ ಸಹಕಾಯ ಕೊರ್ಪುನಂಜಿತ್ನ ಶ್ರೀಯುತ ಮಾಧವ ಎಂ ಕೆ ಸರ್ ಇರೆಲ್ಲ ಇಲೇಸಗ್ ಮೋಕೆಡು ಎತ್ಕೊನುವೆ. ಅಂಚನೆ ಗೌರವಾನ್ವಿತ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಇರೆನ ಅನುಪಸ್ಥಿತಿಟ್ಲ ಈರೆನ್ ಮೋಕೆಡು ಈ ಲೇಸಗ್ ಎತ್ಕೊನೊಂದು ಈ ಲೇಸಡ್ ಕೂಟ ಸೇರೊಂದಿನ ಈ ಲೇಸದ ಸಂಯೋಜಕರಾಯಿನ ಆತ್ಮೀಯರಾಯಿನ ಪ್ರಸಾದ್ ಅಂಚನ್ ಬುಕ್ಕ ಶ್ರೀಮತಿ ವೇದಸ್ಮಿತಾ ಮೇಡಮ್ ನಿಕ್ಲೆನ್ ಮೋಕೆಡು ಎತ್ಕೊನೊಂದು ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಕಲ್ಪಾಡ್ತಿಲು ಉಪನ್ಯಾಸಕ ವರ್ಗ ಅಂಚನೆ ಸೇರೊಂದಿನ ಸರ್ವೇರೆಲ್ನ ಈ ಲೇಸಗ್ ಮೋಕೆಡು ಎತ್ಕೊನೊಂದು ಇತ್ತೆ ಲೇಸದ ಮೂಲ ಕಜ್ಜ ಗೇನ ಪೊಲಬ್ಬುದ ಈ ಒಂಜಿ ಲೇಸಡ್ ಗೇನೋದ ಪೊಲಬ್ಬುನು ಚಿತ್ತಗಂದು ಮಲ್ತೊನ್ನ ಪೊರ್ತು ಅಂಚಾದ್ ಶ್ರೀಮತಿ ಶುಭಾಶಯ ಮೇಡಮ್ ತುಳುವೆರು ಕೆಬಿಕೊಂಡೆ ಮಲ್ತದು ಇರನ ಗೇನ ಪೊಲಬ್ಬುದ ತಿರ್ಲನು ಕೇನರಗ ಕಾತು ಕೊಲ್ದೆರು ತುಳುನಾಡುದ ಜೈನೆರಡು ಆರಾಧನಾ ಕ್ರಮಕ್ಕೊಲೆನ ಬಗೆಟ್ ಇರೆನ ಬೊಕ್ಕ ಅಧ್ಯಯನದ ಹೊರಟು ಬತ್ತಿ ಸೇರಿ ಸರ್ವೆರೆಗ್ಲ ಇರೆನ ಗೇನನು ಪಟ್ಟನೊಡ್ದು ಭಿನ್ನಾಯ್ತೊಂದುಲ್ಲೆ. ಸೊಲ್ಮೇಲು ಆಕಾಶ್ ಪೂಜಾರಿ ಇರೆಗ್ ಅಂಚನೆ ಮಾತೆರೆಗ್ಲ ಉಡಲ್ದಿಂಜಿ ಸೊಲ್ಮೇಲು ಇನಿ ಜೈನೆರಡು ಆರಾಧನಾ ಪದ್ಧತಿತ ವೈಶಿಷ್ಟ್ಯತೆ ಪಣ್ಪುನ ವಿಷಯದ ಮಿತ್ತು ಎಂಕ್ ತೆರೆದಿನ ಕೆಲವೊಂಜಿ ಮಾಹಿತಿಲೇನು ಮೂಲು ಪಟ್ಟೊನರಗೆ ಎಂಕ್ ಖುಷಿಯಾವೊಂದುಂಡು ಕುಡೊರ ಪೂರೆರೆಂಡ್ಲ ಈ ಲೇಸಗ್ ಮೋಕೆಡೆತ್ಕೊನುವೆ. ಇತ್ತೆ ನಮ್ಮ ವಿಷಯಗ್ ಬರ್ಪುನಂಡ ತುಳುನಾಡುದ ಜೈನೆರೆನ ಆರಾಧನೆ ನಂಬಿಕೆದ ಬಗೆಟ್ ಪಾತಿರುನೆಂಡ ಆ ಧರ್ಮದ ಮೂಲ ನಂಬಿಕೆದೊಟ್ಟುಗ ಸ್ಥಳೀಯ ಸಂಸ್ಕೃತಿದ ಪ್ರಭಾವ ಅಂಚನೆ ತುಳುನಾಡುದ ಜನಜೀವನ ಸಂಸ್ಕೃತಿದ ಮಿತ್ತು ಜೈನ ಧರ್ಮದ ಪ್ರಭಾವನು ಗಮನಿಸ ಒಂದು ಮೂಲು ಈ ಸಂಸ್ಕೃತಿ ಎಂಚ ನಡತುಂದು ಬೈದಿಂದೆ ಪನ್ಪುನ ಅಂಶ ಮೂಲು ಮುಖ್ಯ ಆಪುಂಡು. ಮುಖ್ಯವಾದ ತುಳುನಾಡು ಮೂಲ ನಿವಾಸಿಲೇನ ಮಟ್ಟಡೆ ತುಳುನಾಡುದ ಸಂಸ್ಕೃತಿದೊಟ್ಟುಗ ಒಂಜಾದು ಪೋಯಿನ ದೇಶದ ಒಂಜಿ ಮುಖ್ಯ ಧರ್ಮ ಜೈನ ಧರ್ಮ ಅಂತ ಪನ್ನುಲಿ. ಜೈನ ಧರ್ಮಗ ಅವಿನವೇ ಆಯ್ನ ಒಂಜಿ ವಿಶಿಷ್ಟ ಸಂಸ್ಕೃತಿ ಪರಂಪರೆ ರೀತಿ ರಿವಾಜುಲು ಉಂಡು. ವಿಶ್ವದ ಒಂಜಿ ಅನಾದಿ ಧರ್ಮವಾಯಿನ ಜೈನ ಧರ್ಮ ತುಳುನಾಡುಡ್ಲ ಪ್ರಸರಣ ಆದ್ ಮೊತ್ತ ಸಂಸ್ಕೃತಿದ ಮಿತ್ತು ಮಸ್ತ್ ಪ್ರಭಾವ ಬೂರ್ದುಂಡು. ಅಂಚನೆ ತುಳುನಾಡುದ ಸಂಸ್ಕೃತಿ ಜೈನ ಧರ್ಮದ ಮಿತ್ತನ ಮಸ್ತ್ ಪ್ರಭಾವ ಬೂರ್ದುಂಡು ನಾವು ಆಯ್ನ ಗಮನಿಸಾವುಲಿ.
ತುಳುನಾಡಿನ ಸುಮಾರು ಕಾಲ ಜೈನರಸರ ಆಳ್ವಿಕೆ ಮಲ್ತಿನ ಇತಿಹಾಸ ಪನ್ಪುಂಡು. ಅಂಚನೆ ಜೈನರಸರು ಅಕ್ಲಿನ ಆಡಳಿತದ ಸಮಯಡ್ ಜೈನ ಧರ್ಮಗ್ ಮಾತ್ರ ಪ್ರಾಮುಖ್ಯತೆ ಕೊರ್ತನೆ ಅತ್ತಂದೆ ಬೇತೆ ಧರ್ಮಲೆಲ್ಲ ಗೌರವಡು ತೂಂದು ಬತ್ತೇರು. ಅಂಚನೆ ತುಳುನಾಡದ ಸಂಸ್ಕೃತಿನ ಅಕ್ಲ ಗೌರವಿಸಾಯಿರು. ನೆಲತ ಆಚರಣೆನ ಜೈನೇರ್ಲ ಪಾಲನೆ ಮಲ್ಪರ ಶುರು ಮಾಡ್ತೇರು. ತನಕ್ಲಿನ ಧಾರ್ಮಿಕ ನಂಬಿಕೆ ಮಾತ್ರ ಅತ್ತಂದೆ ಬೇತೆ ಧರ್ಮಲಿನ ಬುಲೆಚ್ಚಿಲೆಗಳ ಮಾನ್ಯತೆ ಕೊರೊಂದು ಬತ್ತೇರು. ಜೈನರಿನ ಆಳ್ವಿಕೆದ ಪ್ರದೇಶಲೆಡ್ ಬಸ್ತಿಲು ಮಾತ್ರ ಅತ್ತಂದೆ ವಿಶೇಷವಾದ ದೇವಸ್ಥಾನದಲ್ಲಿ ಏನಾಕ್ಲು ಕಟ್ಟಾಯಿರು. ಬೊಕ್ಕ ಭೂತಾರಾಧನೆ ಬೊಕ್ಕ ನಾಗಾರಾಧನೆಗಳ ಪ್ರೋತ್ಸಾಹ ಕೊರೊಂದು ಬತ್ತೇರು. ನನ್ನ ತುಳುನಾಡದ ಈಗರ್ಜಿ ಬೊಕ್ಕ ಪಲ್ಲಿಗೆಲ್ಲ ಅಕ್ಲು ಕಾಣಿಕೆ ಧನ ಸಹಾಯ ಇಂಚಿತ್ತಿನ ಪೂರ ಬೇಲೆಲ್ಲ ಮಲ್ತೊಂದು ಬತ್ತೇರು. ಒಂದು ಜೈನ ಧರ್ಮೀಯರ್ನ ಸೌಹಾರ್ದತೆನ ದೆರ್ತು ತೋಜಾಚಿನ ಅಂಶಲ್ಲು ಪಂಡದು ನಮ್ಮ ಮೂಲು ಪನೋಲಿ. ಐತೆ ಕರ್ನಾಟಕ ಬೊಕ್ಕ ತುಳುನಾಡಗ ಜೈನ ಧರ್ಮದ ಪ್ರಸರಣೆ ಎಂಚ ಆಂಡ್ ತೂಪುನಂಡ ಕರ್ನಾಟಕಗ ಜೈನ ಧರ್ಮ ಬತ್ತಿನ ಬಗ್ಗೆ ಇತಿಹಾಸಕಾರರು ಇಂಚ ಪಂತೇರೆ. ಜೈನ ಗುರುಕುಲ ಐನ ಭದ್ರಬಾಹು ಭಟ್ಟಾರಕೆರೆ ದಕ್ಷಿಣ ಭಾರತಗೂ ಬತ್ತಿನ ಕಾಲಡು ಜೈನ ಧರ್ಮ ಕರ್ನಾಟಕಗ್ ಬತ್ತಂಡು ಅಂದು ಗೊತ್ತಾಪುಂಡು. ನನ್ನ ತುಳುನಾಡಗ ನೆತ್ತ ಬಗ್ಗೆ ಶ್ರವಣ ಬೆಳಗೊಳದ ಶಾಸನ ಇಪ್ಪು ಜೈನ ಧರ್ಮಕ್ಕೆ ಸಂಬಂಧಪಟ್ಟಿನ ಅನೇಕ ಗ್ರಂಥಲು ಶಾಸ್ತ್ರ ಪುಸ್ತಕಲು ನೆಟ್ಟು ಪೂರ ಮಸ್ತ್ ವಿಚಾರಲು ಉಲ್ಲೇಖ ಆತಂಡು ಈ ಬಗೆಟ್. ಅಂಚನೆ ತುಳುನಾಡಗ ಜೈನ ಧರ್ಮ ಪ್ರಸರಣ ಆಯ್ನ ಬಗೆಟ್ ಇತಿಹಾಸಕಾರ ಐನ ಗೋವಿಂದ ಪೈಕುಲು ಇಂಚ ಪಂಪೇರು. ಭದ್ರಬಾಹು ಭಟ್ಟಾರಕೆರೆ ಬೊಕ್ಕ ಚಂದ್ರಗುಪ್ತನ ಕಾಲಡು ಸುಮಾರು ಕ್ರಿಸ್ತಪೂರ್ವ 230 ಕಾಲಡು ಕರ್ನಾಟಕಗೂ ಬತ್ತಿನ ಜೈನ ಧರ್ಮ ಬೊಕ್ಕ 100-200 ವರ್ಷದಲ್ಲೇ ಕ್ರಿಸ್ತ ಶಕ 2ನೇ ಶತಮಾನದಲ್ಲೇ ತುಳುನಾಡಗ ಬತ್ತಿ ಪೋಡು ಅಂದಾರ ಪಂತೇರು. ಅಂಚನೆ ಬೊಕ್ಕೂರಿ ಸಂಶೋಧಕರು ಡಾಕ್ಟರ್ ಸಾಲಿತ್ತೂರು ಶಾಸನಲ್ಲಿನ ಆಧಾರದಿ ಒಂದಿಂಚ ಪನ್ಪೇರು. ಕ್ರಿಸ್ತ ಶಕ 9ನೇ ಶತಮಾನಡು ಜೈನ ಧರ್ಮ ತುಳುನಾಡು ಬುಲಿಚ್ಚಿಲ ಅಂಡು ಪನ್ಪೇರು. ಅಂಚನೆ ಕುಡರಿ ಸಂಶೋಧಕ ಡಾಕ್ಟರ್ ಸೂರ್ಯನಾಥ ಕಾಮತೇರು 8ನೇ ಶತಕಡು ಆಳ್ವಿಕೆ ಮಲ್ತಿನಂಚಿತ್ನ ಅಳುಪರಸೆ ಚಿತ್ರವಾಹನನ ರಾಣಿ ಕುಂಕುಮದೇವಿನ ಕಾಲೋಡು ಈ ಧರ್ಮ ಬತ್ತಿಂಡು ಪಂಡದು ಇಂಚಿನ ಅಧ್ಯಯನ ಮಲ್ತದ್ದು ಪಂತೇರು. ಇತ್ತೆ ಜೈನ ಧರ್ಮದ ಆಚಾರ ವಿಚಾರ ಬೊಕ್ಕ ಆರಾಧನಾ ಪರಂಪರೆ ನೆತ್ತ ಬಗ್ಗೆ ಎಂಕ್ಲು ಪನೋಡಾಂಡ ಸುರುಕಾದ ಜೈನ ಧರ್ಮದ ಆರಾಧನೆದ ವೈಶಿಷ್ಟ್ಯತೆ ತಿರುವಂದ್ರ ದುಂಬು ನೆತ್ತ ಸಿದ್ಧಾಂತ ನಂಬಿಕೆಲೆನ್ನ ನಮ್ಮ ಅರ್ಥ ಮಲ್ತನೋಡಾಪುಂಡು. ಈ ಬಗ್ಗೆ ಬಾತಿರ್ನಾಂಡ ಜೈನ ಧರ್ಮ ಪ್ರಪಂಚದೊಂಜಿ ಅನಾದಿ ಬೊಕ್ಕ ಅನಂತ ಧರ್ಮ. ಜಿನ ಪನ್ಪುನ ಶಬ್ದೋಡು ಜೈನ ಪದತ್ತ ಪುಟ್ಟು ಆತಂಡು. ಜಿನ ಪಂಡ ಜಯತಿ ಇತಿ ಜಿನ ಅಂದ್ ಕರ್ಮ ಶತ್ರುಲೇನು ಗೆಂದಿನಾಯನೆ ಜಿನೇಶ್ವರಿ ಆಪೆ ಕರ್ಮ ಬಂಧನ ಬೊಕ್ಕ ಸಂಸಾರದ ಬಂಧನಲೆಡ್ದು ದಾಂಟದು ಮುಕ್ತಿ ಪಡೆಯಿನ ಜೀವೋಲಿನ ಜಿನೇರು ಇಜಂಡ ಭಗವಂತೆ ಎಂದು ಪಂಡದು ಜೈನರೆಡ್ ಪನ್ಪೇರು. ಜಿನೇರೆಡ್ದು ಉಪದೇಶವಾಯಿನ ಧರ್ಮನೇ ಜೈನ ಧರ್ಮ. ಅಂಚನೆ ಜೈನ ಧರ್ಮದ ಧಾರ್ಮಿಕ ವಿಚಾರಲೇನು ಅವಲೋಕನ ಮಲ್ಪುನಗ ಮುಖ್ಯವಾದ ನಮಕ್ ಸ್ವ ಬೊಕ್ಕ ಪರ ಕಲ್ಯಾಣನೇ ಮೂಲ ಉದ್ದೇಶ ಆದ ಮೂಲ ತೋಜುದು ಬರ್ಪುಂಡು. ಜೈನ ಧರ್ಮ ಬೊಕ್ಕೊಂಜಿ ಮುಖ್ಯವಾಯಿನ ಅಂಶ ಪಂಡ ಒಂದು ನಿವೃತ್ತಿ ಪ್ರಧಾನವಾಯಿನ ಧರ್ಮ. ಅಂಡ ಪ್ರವೃತ್ತಿಗಳ ಮೂಲು ಅವಕಾಶ ಇಜ್ಜಿ ಪಂಡದತ್ ಮೂಲು ಪ್ರವೃತ್ತಿ ನಿವೃತ್ತಿಗೆ ಪೂರಕ ಆದುಂಡು. ಒಂಜಿ ಆತ್ಮ ಅಶುಭ ಶುಭಾರ್ದು ನಿವೃತ್ತಿ ಪಡೆದ ಪಂಡ ಕರ್ಮಲೆನ್ನು ಎಂಕಿ ಪನ್ಪು ಒಂಜಿ ಅಶುಭ ಕರ್ಮ ಇಪ್ಪು ಶುಭ ಕರ್ಮಡ್ ನಿವೃತ್ತಿ ಪಡೆದು ಶುದ್ಧ ಆತ್ಮ ಸ್ವರೂಪಡು ಪ್ರವೃತ್ತಿ ಪಡೆಯೊಂಬುನವೇ ಸಂಸಾರಿಲೇನ ಅಂತಿಮ ಗುರಿ ಆದಿಪುಂಡು. ಜೈನ ಧರ್ಮ ಒಂಜಿ ಆತ್ಮ ಧರ್ಮ ಅಂದ್ ಪನೊಲಿ ಒಂದು ಆಚರಣಾ ಧರ್ಮ ಅತ್ ಇಂಕ್ಲು ಮೂಲ ಪೂಜೆದ ವಿಧಾನ ಆರಾಧನೆದ ವಿಧಿವಿಧಾನ ಬೊಕ್ಕ ಒಂದು ಎಂಚಿನ ಪುರ ಧಾರ್ಮಿಕ ಆಚರಣೆಯಲ್ಲಿ ಉಂಡು ಪನ್ಪುನ ಅಂಡ ಅವತ್ತು ಜೈನ ಧರ್ಮ ಪನ್ಪುನ ಒಂಜಿ ಆತ್ಮ ಧರ್ಮ ಆತ್ಮ ಸಾಧನೆ ಮಲ್ಪನಂಚಿನ ಧರ್ಮ ಒಂದು ಆಚರಣೆ ವಿಧಿಕಲು ದಾಯ ಬತ್ತನ್ನು ಪಂಡದ ನಮ್ಮ ದುಂಬುದ ಬಾಗಡ್ ನಮ್ಮ ತೂವೊಂದು ಪೋಲಿ ಮೂಲ ಪೂಜಾ ವಿಧಿ ಬೊಕ್ಕ ಕ್ರಿಯೆಕುಲು ಆರಾಧನೆಕ್ ಮಹತ್ವ ಇಜ್ಜಿ. ಜೈನರು ದೇವರೇ ನಂಬುಜೇರು ಅಂದ ಪನೊಲಿ ಅಂಡ ಅಕ್ಲು ನಾಸ್ತಿಕೇರು ಅಂದು ಪಂಡರಾಗ ಆಪುಜ್ ನಾಸ್ತಿಕೇರ ಅತ್ತಕ್ಲು ಅವೈದಿಕೇರು ಅಂದು ಪನೊಲಿ ನಮು. ಜೈನರು ಅಕ್ಲನ ಸ್ವ ಆತ್ಮ ಪಂಡ ಅಕ್ಲನೆ ಆತ್ಮ ಎಂಕ್ಲನ ಆತ್ಮ ಸ್ವ ಆತ್ಮದಾದ ಉಂಡು ಅವೇನೆ ಅಕ್ಲು ದೇವರಿನ ಸ್ಥಾನಗೆ ಏರ್ಸಾದೇರ ಪಂಡ ಸ್ವಭಾವದ ನಂಬಿಕೆ ದಿವೋಡು ಅಕ್ಲ ಆತ್ಮಡೆ ನಂಬಿಕೆ ದಿವೋಡು ಐತ ಮುಖಾಂತರ ಆತ್ಮ ಸಾಧನೆ ಮಲ್ತೊನ್ನ ಹಿಡ್ದು ಒರಿಯನ ಆತ್ಮ ದೇವರಾವುಲಿ ಪನ್ಪುನೇನು ಜೈನ ಧರ್ಮ ಪ್ರತಿಪಾದನೆ ಮಲ್ಪುಂಡು. ಒಂದಿಟ್ಟ ಬಗ್ಗೆ ಒಂಚೂರು ವಿವರವಾದ ಪನ್ಪುನಂಡ ಜೈನ ಧರ್ಮಡು ರಡ್ಡು ಬಗೆತ ಆಧ್ಯಾತ್ಮದ ನಂಬಿಕೆ ನಮ್ಮ ಗುರುತಿಸವಲಿ ಒಂಜಿ ವ್ಯವಹಾರ ಕುಡೊಂಜಿ ನಿಶ್ಚಯ. ವ್ಯವಹಾರ ಪಂಡ ಇಂಕ್ಲಿತ್ತ ಪನೊಂದುಲ ಆರಾಧನಾ ವಿಧಿಕ್ಕುಲು ಬೊಕ್ಕ ಪೂಜಾ ಕ್ರಮತ ವೈಶಿಷ್ಟ್ಯತೆ ನೆತ್ತ ಬಗ್ಗೆ ಪುರ ಎಂಗ್ಲು ಪಾತಿರೊಂದುಲ್ಲ ಪಂಡ ವ್ಯವಹಾರ ಪಂಡೈತೆ ಶಾವಿಕೆರು ಜೈನೇರು ಗೃಹಸ್ಥೇರು ಜೈನ ಧರ್ಮದ ಅನುಯಾಯಿಲು ಆಚರಣೆ ಮಲ್ಪನಂಚಿತ್ನ ಪೂಜಾ ವಿಧಿಕ್ಕುಲು ಆರಾಧನೆದ ಕ್ರಮಕ್ಕುಲು ಒಂದೇನು ವ್ಯವಹಾರ ಅಥವಾ ವ್ಯಾವಹಾರಿಕ ಕ್ರಿಯೆಕ್ಕುಲು ಒಂದು ಪಂಡದು ನಮ್ಮ ಮೂಲ ಪಂಪ ಪಂಡ ಒಂದು ದಾಯಕ ಮಲ್ತ ಪಂಡ ಲೌಕಿಕ ಕಾಮನೆಲೆನ ಸಾಧನೆಗಾದು ದುಂಬುದ ಜನ್ಮೂಡು ಎಡ್ಡೆಗತಿತ ಪ್ರಾಪ್ತಿಗಾದು
ಪರಭಾವನ ಆಧರಿಸಾದ ಪಂಡ ದೇವೇರ್ ಪನ್ಪುನ ಪಿದೇಡುಂಡು ಮೂರ್ತಿಡುಂಡು ಬೊಕ್ಕ ಎಂಚ ಪಿದೇಡುಂಡು ಪಂಡ ಪರಭಾವನ ಆಧರಿಸಾದ ಕ್ರಿಯೆಲೆನು ಪೂಜೆ ಮಲ್ಪುನೆ ಉಂದು ವ್ಯವಹಾರಗ್ ಬರ್ಪುಂಡು. ಪರಭಾವ ಪಂಡ ದೇವೇರ ಪಿದೇಡುಲ್ಲೇರು ಪಂಡದೆನ್ನದು ದೇವೇರ್ನ ಮೂರ್ತಿ ಪೂಜೆ ಮಲ್ಪುನವು ಬರ್ಪುಂಡು. ಜೀವನಡು ಸುಖ ಶಾಂತಿ ಇಕ್ಕಡು ಪಂಡದು ಶಾಸನ ದೇವತೆಲಿನ ಆರಾಧನ ಮಲ್ಪುನವು ಉಂಡುಲ ವ್ಯವಹಾರಕ್ಕೆ ಸಂಬಂಧಪಟ್ಟನ ಆತ್ಪುಂಡು. ನೆಟ್ಟು ಶಾಶ್ವತವೈನ ಮೋಕ್ಷ ಪದವಿ ಪ್ರಾಪ್ತಿ ಆಪುಂಡು ಪಂಡದಿಜ್ಜಿ ಅಂಡ ಶುಭ ಕರ್ಮಲ್ಲು ಸೇರುಂಡ ಆತ್ಮಗ ಪನ್ಪುನ ಒಂಜಿ ವಿಚಾರ ಬರ್ಪುಂಡು. ಅಂಚನೆ ನಿಶ್ಚಯ ಜೈನ ಧರ್ಮದ ನೆಟ್ ಏನ ಸಿದ್ಧಾಂತಲೆಡ್ ಪಂಡೆ ಒಂದು ವ್ಯವಹಾರ ಅಂಡ ನಿಶ್ಚಯ ಪಂಪುನ ಬೊಕ್ಕೊಂಜಿ ವಿಚಾರ ಬರ್ಪುಂಡು. ನಿಶ್ಚಯ ಪಂಡ ಸ್ವಭಾವಗ ಸೇರ್ದಿ ನಾವು ತನ್ನ ಆತ್ಮನೆ ದೇವರೆಂದು ಎನ್ನದು ಧ್ಯಾನ ಮಾರ್ಗುಡು ಆತ್ಮ ಸಾಧನೆ ಮಲ್ಪುನವು ನಿಶ್ಚಯ ತತ್ವ ಆಪುಂಡು. ಈ ಮಾರ್ಗುನು ಹೆಚ್ಚಾದ ವಿರಾಗಿಲು ಮುನಿಕ್ಕುಲು ಮೇಧಾವಿಲು ಆಯ್ಕೆ ಮಲ್ತೊಂದಿರೆ. ಸಾಮಾನ್ಯ ಗೃಹಸ್ಥರು ನಮ್ಮ ವ್ಯಾವಹಾರಿಕವಾದ ಪೂಜಾ ಒಂದು ಕ್ರಿಯೆಗಳನ್ನು ಮಾಲ್ತೊಂದೆ ಬೊಕ್ಕ ಇಂಕ್ಲೆ ಪ್ರಭುತ್ವತೆ ಬತ್ತದು ಆಧ್ಯಾತ್ಮಿಕ ಚಿಂತನೆಡ್ ಹೆಚ್ಚೆಚ್ಚು ಅಧ್ಯಯನ ಮಲ್ತೊಂದು ಪೋಯ್ಲೆಕನೆ ಬೊಕ್ಕ ನಿಶ್ಚಯ ಸ್ವಭಾವಡು ದೃಢವಾದ ಭಾವನೆದಿ ಒಂದು ಪೋಪು ನಂಚಿತ್ ನಾವು ಸಾಮಾನ್ಯ ಸಂಸಾರಿಕರಿಗೆ ಕ್ರಿಯಾ ಮಾರ್ಗನೆ ಧಾರ್ಮಿಕ ತತ್ವ ಆದುಂಡು. ಅಂಚನೆ ಜೈನ ಧರ್ಮದ ಕ್ರಿಯೆಕ್ಲೆಡ್ ನಂಬಿಕೆ ಇಜ್ಜಂತಿನವುಲ ಮಿಥ್ಯಾತ್ವ ಅಂದ್ ಪನ್ಪೇರ. ಅಂಚ ಪಂಡದ ನಿಶ್ಚಯನೇ ಜೈನ ಧರ್ಮದ ತತ್ವ ಅಂದ್ ಪನರಗಲ ಪೂಜೆ ಇತ್ತದಾದ ಕ್ರಿಯಾ ಪೂಜೆಲು ಪುರ ಮಲ್ಪೆನೋ ಐತಿ ನಂಬಿಕೆ ಇಜ್ಜಿಂಡ ಅವು ಮಿಥ್ಯಾತ್ವ ಅವಿಕ ಮಿಥ್ಯಾತ್ವ ಅಂದೆಲ್ಲ ಪನ್ಪೇರ. ಅಂಚನೆ ಸಾಂಸಾರಿಕ ಜೀವನದ ಅನುಭವ ಪಡೆಯೊಂದು ವ್ಯವಹಾರದ್ದು ನಿಶ್ಚಯಗ್ ಎಂಚಿನ ಪ್ರಗತಿ ಪಡೆಪನ ಬರ್ಪುನವುನು ಸಾಧನೆ ಅಂತ ಪನೋಲಿ. ಇತ್ತೆ ಮುಖ್ಯವಾದ ಮುನಿ ಧರ್ಮಡ್ ಮುನಿ ಅಪರಿಗ್ರಹಿ ಆದಿಪ್ಪು ನಡೆದವರ ದ್ರವ್ಯ ಪೂಜೆಲೇನು ಅವಲಂಬಿಸಾವು ಜೆರಕುಲು. ಮುನಿ ಧರ್ಮಡಕ್ಲು ಆತ್ಮ ಸಾಧನೆಗೆ ಏಕಾಗ್ರತೆ ఒక ಕಠಿಣ ಪರಿಶ್ರಮಕ್ಲ ಇಪ್ಪುಂಡು ಅಂಡ ಗೃಹಸ್ಥ ಧರ್ಮಡ್ ಅವು ಸಾಧ್ಯ ಆ ಪೂಜೆ. ಜೈನರು ಸಾಂಸಾರಿಕ ಜೀವನ ಡಿಪ್ಪು ನಡೆದವರ ಆತ್ಮಶುದ್ಧಿಗೆ ಸಲದಾಕ್ಲು ದೈವ ಪೂಜೆನ ಅವಲಂಬಿಸಾವೇರ. ಮುನಿ ಧರ್ಮಡ್ ಮುನಿ ಆಯ್ನಾತ್ ಆತ್ಮನೇ ದೇವರ ಪಂಪಿನ ಸ್ವಭಾವದ ಹಾದಿಡು ಪೊಪ್ಪೇರು. ಗೃಹಸ್ಥರು ಪರಭಾವಡು ಪೂಜೆ ಪುನಸ್ಕಾರ ಪುರ ಮಲ್ತೊಂದು ಮೋಕ್ಷ ಪ್ರಾಪ್ತಿ ಮಲ್ತೊಂಡಿನ ಸಿದ್ಧೇರು ಬೊಕ್ಕ ಪಂಚಪರಮೇಷ್ಠಿಲು ತೀರ್ಥಂಕರ್ ಅರ್ಹಂತೇರು ಸಿದ್ಧೇರು ಆಚಾರ್ಯರು ಉಪಾಧ್ಯಾಯರು ಸಾಧುಲು ಜಿನವಾಣಿ ಜೇರು ಪುರ ಉಲ್ಲೇರು ಅಕ್ಲೇನು ಆರಾಧನೆ ಮಲ್ತೊಂದು ಪೂಜಾ ಕ್ರಿಯೆಕ್ಲೇನು ನಡಪಾವೇರ. ಗೃಹಸ್ಥೆ ಸಪರಿಗ್ರಹಿರ ದಿಪ್ಪೇರು ಅಂಚನೆ ಭಗವಂತರಿಗೆ ರಾಗದ್ವೇಷಲು ಇಜ್ಜಿ ಅಂಡ ನರಮನಿಗೆ ರಾಗದ್ವೇಷಲುಂಡು. ಲೌಕಿಕ ಪ್ರಯೋಜನಗಾದ ಮಲ್ಪುನ ಪೂಜೆ ಮೋಕ್ಷ ಮಾರ್ಗಗ ಅನುಕೂಲ ಆವಡು ಪನ್ಪುನ ಉದ್ದೇಶಗೆ ಆತಂದೆ. ಇಂಚ ಪೂಜಾ ಕ್ರಿಯೆಕುಲ ಆರಾಧನೆ ಮಲ್ಪುನ ಉದ್ದೇಶಲ ಮೋಕ್ಷ ಮಾರ್ಗಗ ಅನುಕೂಲ ಆವಡು ಶುಭ ಕರ್ಮಲು ಕೂಡ್ದು ಬರಡು ಪನ್ಪುನ ಉದ್ದೇಶನೇ ಆತಂದೆ. ಸೊ ಸಂಸಾರಡ್ದು ಪರಭಾವಡ್ದು ವಿರಾಗಿ ಆಯಿ ಬೊಕ್ಕ ಸ್ವಭಾವಡು ಸ್ಥಿರವಾದ ಮೋಕ್ಷ ಪಡೆಯೋನರಗ ಆಪುಂಡು. ಒಂದು ಜೈನ ಧರ್ಮದ ತತ್ವ ಬೊಕ್ಕ ನಂಬಿಕೆ ಈ ರಡ್ಡು ವಿಚಾರದ ಮಿತ್ತು ಜೈನ ಧರ್ಮ ಉಂಟುದುಂಡು. ಎಂಕ್ಲು ಮೂಲ ಚರ್ಚೆ ಮಲ್ಪನಂಚಿತ್ ನಾವು ವಿಚಾರದಾದ ಪಂಡ ಸಾಮಾನ್ಯ ಗೃಹಸ್ಥರು ಶ್ರಾವಕರು ಬೊಕ್ಕ ಜೈನ ಧರ್ಮಡ್ ಇತ್ನಕ್ಲು ಅನುಯಾಯಿಲು ಮಲ್ಪನಂಚಿತ್ ಆರಾಧನಾ ವಿಧಾನಲು ಬೊಕ್ಕ ಕ್ರಿಯಾ ಮಾರ್ಗದ ಆರಾಧನಾ ವೈಶಿಷ್ಟ್ಯತೆಲಿನ ಬಗೆಟ್ ಮೂಲ ಚರ್ಚೆ ಮಲ್ಪು. ಸಾಮಾನ್ಯವಾದ ಆರಾಧನೆ ಪೂಜೆ ನೋಂಪಿ ಬೊಕ್ಕ ನಿತ್ಯ ಕರ್ಮಲೆಡ್ ಸುಮಾರತ ಆರಾಧನೆలుಲ್ಲ ಅಂಚನೆ ಬಸ್ತಿಡ್ ಮಲ್ಪನ ನಿತ್ಯ ಪೂಜೆ ವಾರ್ಷಿಕ ಆವರ್ತನಡ್ ಬರ್ಪುನಂಚಿತ್ನ ಪರ್ವೋಲು ಜೀವನಾವರ್ತನ ಪಂಡ ಒಂಜಿ ಜೀವನದ ಬೇತೆ ಬೇತೆ ಕಾಲಘಟ್ಟಡ್ ಬರ್ಪುನಂಚಿತ್ತ ಸಂಸ್ಕಾರಡ್ ನೆಟ್ ಬರ್ಪುನ ಪೂಜೆಲು ಮಸ್ತಕಾಭಿಷೇಕ ಪಂಚಕಲ್ಯಾಣ ಧಾಮ ಸಂಪ್ರೋಕ್ಷಣೆ ಯಕ್ಷಯಕ್ಷಿಯರ್ನ ಪೂಜೆ ಆರಾಧನೆ ಅಕ್ಲ ಅಂಚನೆ ದೈವಾರಾಧನೆ ನಾಗಾರಾಧನೆ ಈ ಬಗೆಟ್ ಉಂಟಂತೆ ಮಾಹಿತಿಯಲ್ಲಿ ನನ್ನ ತೆರಿಪಾ ಒಂದು ಪೋಪೆ. ನನ್ನ ಜೈನೇರಿನ ಆರಾಧನೆದ ಬಗ್ಗೆ ಪಾತ್ರಗುದುಂಡು ಆರಾಧನಾ ಕೇಂದ್ರಲು ಜೈನರಿಗ್ಲ ಆರಾಧನಾ ಕೇಂದ್ರಲು ಪಂಡುದುಂಡು. ಸೊ ಅವೇನೆಂಕ್ಲು ಮುಖ್ಯವಾದ ಗಮನಿಸೋಣ ಪಂಡ ಒಂಜಿ ಬಸದಿ ಬೊಕ್ಕ ಮಠ ಪರಂಪರೆ ಪಂಪುನ ಧಾರ್ಮಿಕ ಕೇಂದ್ರಲುಂಡು. ಜೈನ ಬಸದಿಲೇನು ಸಮವಸರಣದ ಪ್ರತೀಕವಾದ ನಿರ್ಮಾಣ ಮಲ್ತಿದ್ದೇರು. ಸಮವಸರಣ ಪಂಡ ಕೇವಲ ಜ್ಞಾನ ಪಡೆಯಿನ ತೀರ್ಥಂಕರೇರು ಮಂಟ ಪಡುಕುಲ್ಲುದು ಧರ್ಮ ಬೋಧೆ ಮಲ್ಪನಂಚಿತ್ನ ಜಾಗ. ಐಕೊಂದ್ ಜಲ್ಯ ಉದಾಹರಣೆ ಪಂಪುನೆ ಪಂಡ ಬಸವಣ್ಣನ ಅನುಭವ ಮಂಟಪ ಇಜ ಅವೇ ಒಂದು ಪನರಗ ಪೂಜೆ ಅಂದ್ ಸಾಮಾನ್ಯ ಒಂಜಿ ಐತ ಬಗ್ಗೆ ಒಂಜಿ ಕೊಲ್ಲಬು ತಿಕ್ಕಡ್ ಪನ್ಪುನಿಕ್ಕ ಇಲ್ಲೇ ಉದಾಹರಣೆ ಕೊಟ್ಟೆ. ಅಂಚಿನ ಸಮವಸರಣ ಪಂಡ ಕೇವಲ ಜ್ಞಾನ ಪಡೆಯಿನ ತೀರ್ಥಂಕರೇರು ಒಂದು ಇಂಚಿನ ಆ ಒಂಜಿ ಜ್ಞಾನ ಪಡೆಯೊಂದಿಪ್ಪೆರತ ಅಕ್ಲು ಆ ಮಂಟಪಡ್ ಸಮವಸರಣ ಮಂಟಪಡ್ ಕುಲ್ಲುದು ಧರ್ಮ ಬೋಧೆ ಮಲ್ಪೇರು. ಆ ಜಾಗೆಗೆ ಸಮವಸರಣ ಅಂದ್ ಪಣ್ಪೇರು ಅವು ಮಸ್ತ್ ಪವಿತ್ರವಾಯಿನಂಚಿತ್ನ ಜಾಗ. ಬಸದಿಲೆಡ್ ತೀರ್ಥಂಕರರು ಮಾತ್ರ ತಂದೆ ಸಮವಸರಣನು ಬಿಂಬಿಸಾವುನಂಚ ಚತುರ್ನಿಕಾಯ ದೇವೇರು ಶ್ರುತ ಗಣಧರ ಯಕ್ಷಯಕ್ಷಿಯರನ ಬಿಂಬೊಲು ಇಪ್ಪುಂಡು. ಬಸ್ತಿದೆದುರು ಮಾನಸ್ತಂಭ ಇಪ್ಪುಂಡು. ಅಂಗನಡು ದಶ ದಿಕ್ಪಾಲಕೇರ್ನ ಕಲ್ಲಿಪ್ಪುಂಡು. ಬಲಮೈಟ್ ಕ್ಷೇತ್ರಪಾಲನ ಕಲ್ಲು ಬೊಕ್ಕ ನಾಗನ ಕಲ್ಲ ಇಪ್ಪುಂಡು. ಅಂಚನೆ ಜೈನ ಬಸದಿಲೆನ ಜಿನಾಲಯ
ಜೈನ ಬಸದಿಲೇನು ಜಿನಾಲಯ ಅಂದ್ಲ ಪನ್ಪೇರು, ಜಿನ ಮಂದಿರ, ಜಿನ ಚೈತ್ಯಾಲಯ ಈ ಪುದರೆಡ್ಲ ಲೆಪ್ಪೇರು. ಜೈನ ಬಸದಿಲು ಒಯ್ಜಿನಾಂಡ ಜಿನಾಲಯ ಜೈನ ಧರ್ಮೀಯರ್ನ ಧಾರ್ಮಿಕ ಚಟುವಟಿಕೆలు ನಡಪುನಂಚಿನ ಜಾಗ. ಒಂದು ಅಕ್ಲಿ ದೇವಸ್ಥಾನದ ಲೆಕ್ಕ ಮೂಲು ಜಿನಬಿಂಬೊಲೆನ ಪ್ರತಿಷ್ಠಾಪನೆ ಮಲ್ತಿಪ್ಪೇರು. ನಿಕ್ಲೆಗೆ ನಾವು ಸ್ಕ್ರೀನ್ ಶೇರ್ ಮಲ್ಪೆ ಸಮವಸರಣದ ಒಂಜಿ ಅಂತ ತೋಜಾವರ ಇಂಕ ಇಷ್ಟಪಡಿಪೆ. ಒಂದು ಸಮವಸರಣದ ಚಿತ್ರ. ಸಮವಸರಣ ಪಂಡ ದೇವೇರ್ನ ಮುಖವಾಣಿ ಪಿದಡು ನಂಚಿತ್ನ ಒಂಜಿ ಜಾಗ. ಮೂಲು ತೀರ್ಥಂಕರಾಗಿನ ಆಯ್ನಂಚಿತ್ನ ಭಗವಂತರು ಈ ಜಾಗಡು ಮಿತ್ತದ ಜಾಗಡು ಕುಲ್ದಿಪ್ಪೇರು. ಮೂಲು ಬೇತೆ ಬೇತೆ ಹಂತಲುಂಡು, ಬೇತೆ ಬೇತೆ ಜಾಗಲು. ಒಂಜಿ ಕಡಿಟ್ ದೇವತೆಲು ಕುಲ್ಲುವೆರು, ಒಂಜಿ ಕಡಿಟ್ ಮುನಿಕುಲ್ ನಕಲು ಕುಲ್ಲುವೆರು ಪಂಡ ಬೇತೆ ಬೇತೆ ಲೋಕದಕುಲು ತಿರಿಯಂಚ ಗತಿ ಬೇತೆ ಬೇತೆ ಗತಿಟ್ ಪ್ರಾಣಿಲು ಕುಲ್ಲು ನಂಚಿತ್ನ ಜಾಗ, ನರಮಾನಿಲು ದೇವತೆಲು ಕುಲ್ಲು ನಂಚಿತ್ನ ಜಾಗ, ಬೇತೆ ಬೇತೆ ಜಾಗಲುಂಡು. ಮೂಲು ಎಂಚಿನ ದಿವ್ಯವಾಣಿ ಬರ್ಪುನಂಚಿತ್ನ ತೀರ್ಥಂಕರ 4 ಕಡಿಟ್ಲ 4 ಮೋರೆಲು ತೋಜುಂಡು. ವಾವ ಜೀವಿಲೆಗ್ ಇತ್ತೆ ಪ್ರಾಣಿಲು ನರಮಾನಿಲು ಬೇತೆ ಬೇತೆ ವರ್ಗದಕ್ಲೆ ಅಕ್ಲೆಗ್ ಅರ್ಥ ಆಪುನಂಚಿತ್ನ ಭಾಷೆಡು ದೇವೆರ್ನ ಎಂಚಿನ ಪಂಪಂಕ್ಲು ಬೋಧನೆ ಅಲ್ಪ ಮುಖವಾಣಿ ಬರ್ಪುಂಡು, ದೇವೆರ್ನ ವಾಣಿ ಪಿದಡುಂಡು. ಒಂದು ಸಮವಸರಣದ ಚಿತ್ರ. ಸೊ ಬಸದಿನ ನಿರ್ಮಾಣ ಮಲ್ಪುನಲ್ಲ ಈ ಒಂಜಿ ಸಮವಸರಣದ ಪ್ರತೀಕವಾದ ನಿರ್ಮಾಣ ಮಲ್ತಿದ್ದೇರೆ. ಐಕ್ಕನ ಬಸದಿನ ಒಂಜಿ ತೋಜಾವೆ. ಬಸದಿದ ಗಂಟೆ ಮಂಟಪ ತೂಲಿ ನಿಕ್ಲು ಮೂಲ ತೀರ್ಥಂಕರೇರು ಇಪ್ಪೇರು. ಪಾರ್ಶ್ವನಾಥ ಸ್ವಾಮಿಯ, ಚಂದ್ರನಾಥ ಸ್ವಾಮಿಯ ಪಂಡ ಸಾಮಾನ್ಯವಾದ ಪೂಜೆಲೆಡ್ ವರ್ತಮಾನ ಕಾಲ ತೀರ್ಥಂಕರಿಗೆ ಹೆಚ್ಚು ಮಹತ್ವ ಕೊರ್ಪೇರು. ಅಂಚ ಪಂಡ ಭೂತಕಾಲ ತೀರ್ಥಂಕರೇರು ಭವಿಷ್ಯತ್ ಕಾಲ ತೀರ್ಥಂಕರೆಗ್ಲ ಸಾಮೂಹಿಕ ಪೂಜೆಡು ಉಪಚಾರ ಮಲ್ಪುನಂಚಿತ್ನ ಕಟ್ಟುಂಡು. ಮುಖ್ಯವಾದ ವರ್ತಮಾನ ಕಾಲ ತೀರ್ಥಂಕರಕ್ಲ ಮೂರ್ತಿ ಲಿಪ್ಪುಂಡು ಜಿನಾಲಯಡ. ಬೊಕ ನೆಟ್ 24 ಗೂಡುಲು ಸುತ್ತಲು ಈ ಒಂಜಿ ಒಂಜಿ ಸಮವಸರಣ ಪರಿಪೂರ್ಣ ಆಪುನೆ. ಅವಿಜಂಡ ಸಮವಸರಣ ಪರಿಪೂರ್ಣ ಆಪುಜಿ ಒಂದೊಂಜಿ ಬಸದಿದ ಚಿತ್ರಣ. ಓಕೆ, ನನ್ನ ದುಮ್ಮುಗು ಪಾತೆರು ನಂಡ ಒಂದು ಧಾರ್ಮಿಕ ಚಟುವಟಿಕೆಲ್ಲ ಮಾತ್ರ ಅತ್ತಂದೆ ಸಾಮಾಜಿಕ ಎಡ್ಡೆ ಕಾರ್ಯಗಳ ಪ್ರೇರಣೆ ಕೊರ್ಪುನಂಚಿತ್ನ ಜಾಗ ಬಸ್ತಿಲು ಒಂದು ಪನೊಲಿ ನಮ್ಮ ಮೂಲ ಪೂಜಾ ಪುನಸ್ಕಾರಲು ಮಾತ್ರ ಅತ್. ಜೈನ ಮುನಿಕುಲು ಬಟ್ಟಾರಕ ಸ್ವಾಮಿಲು ಧಾರ್ಮಿಕ ಪ್ರವಚನ ನಡಪಾವೆರು. ಬಸದಿಲೆಡ್ ಒರಿ ತೀರ್ಥಂಕರೇರು ಮೂಲ ದೇವರಾದಿಪ್ಪೇರು. ಗರ್ಭಗುಡಿಟ್ಟು ಮೂಲ ದೇವರಿಪ್ಪೇರು. ಒರಿತಿನ 24 ತೀರ್ಥಂಕರು ಮಂಟಪಡು ಪ್ರತಿಷ್ಠಾಪನೆ ಮಲ್ತಿಪ್ಪೇರು. ಬೊಕ್ಕ ಪೂಜೆಲ ನಡಪುಂಡು. ಬೊಕ್ಕ ಮೂಲ ದೇವರನೊಟ್ಟುಗ ಯಕ್ಷಯಕ್ಷಿಯರ್ನ ಆರಾಧನೆ ನಡಪುಂಡು. ಆಕ್ಲ ಇಜ್ಜನ ಒಂಜಿ ಸಂವತ್ಸರಣ ಒಂದು ಸಂಪೂರ್ಣ ಪೂಜಿ. ಬೊಕ ಬಸ್ತಿಲೆಡ್ ಬ್ರಹ್ಮಯಕ್ಷನ ಪೂಜೆಲ್ ನಡಪುಂಡು. ಬಸ್ತಿದ ಅಂಗನಡು ಕ್ಷೇತ್ರಪಾಲನ ಗುಡಿ ಬೊಕನಾಗನ ಕಲ್ಲಿಪ್ಪುಂಡು. ಕ್ಷೇತ್ರಪಾಲ ಬೊಕನಾಗಗ ನಿತ್ಯ ಪೂಜೆ ದೊಟ್ಟುಗ ಅಷ್ಟದೈವಿಲೆಡು ಪೂಜೆ ಮಲ್ಪನ ಕ್ರಮ ಉಂಡು. ಕೆಲವು ಬಸ್ತಿದ ಅಂಗನರೆಡು ದೈವಲೆನ ಗುಡಿಲ್ಲ ನಮ್ಮ ಹೂವಲಿ. ಅವು ಹೆಚ್ಚಾದಿ ಕರಾವಳಿ ಭಾಗಡು ದೈವಲೆನ ಗುಡಿ ನಮ್ಮ ಹೂವಲಿ. ದೇವಸ್ಥಾನ ಎದುರುಡು ಮಾನಸ್ತಂಭ ಇಪ್ಪುಂಡು. ದೇವಸ್ಥಾನದ ಅಂಗಣದ ಸುತ್ತ ಬಲಿ ಕಲ್ಲಿಪ್ಪುಂಡು. ಒಂದೇನು ದ್ವಾರ ಪಾಲಕೇರ ಅಂದೆಲ ಕುಲ್ಲಾವಿರಲ್ಪ. ಬೊಕ ವಿಶೇಷ ಕಾರ್ಯ ಕೆಲಸಲು ಅನಗ ಬಸದಿದ ಛತ್ರಲೆಡ್ ಅನ್ನ ಸಂತರ್ಪಣೆ ನಡಪುಂಡು. ಉದಾಹರಣೆಗೆ ಬಸ್ತಿದ ವಾರ್ಷಿಕೋತ್ಸವ, ಪಂಚಕಲ್ಯಾಣ, ಧಾಮ ಸಂಪ್ರೋಕ್ಷಣ, ರಥೋತ್ಸವ, ವಿಶೇಷ ಪರ್ವದಿನಕುಲೆಡ್ ಅಭಿಷೇಕ ಇಂಚಿತ್ತಿನ ಸಂದರ್ಭಡ್ ದೇವಸ್ಥಾನಕ್ಕೆ ಸಂಬಂಧಿಸ ಐನ ಛತ್ರಲೆಡ್ ಅನ್ನ ಸಂತರ್ಪಣೆ ನಡಪುಂಡು. ನನ್ನ ತುಳುನಾಡು ಅಂದಾಜು 100 ಸ್ವಲ್ಪದಾತ ಬಸ್ತಿಲು ಉಲ್ಲೋ ಪಂಡು ಗೊತ್ತಾಪುಂಡು. ಜೈನ ಧರ್ಮೀಯರ್ನ ಧಾರ್ಮಿಕ ಜೀವನಕ್ಕೆ ಸಂಬಂಧಿಸ ಏನ ಕಾರ್ಯಕ್ರಮಲು ಸಮೇತ ಬಸದಿಡ್ ನಡಪುಂಡು. ಜೈನ ಧರ್ಮಡು ಬಾಲೆ ಪುಟ್ಟುದು 40-45 ದಿನದ ಬೊಕ್ಕ ಅಪ್ಪೆ ಬಾಲೆ ನಿಲಿತು ಬಸದಿಗೆ ಬರ್ಪುನ ಕ್ರಮ ಉಂಡು. ಬಾಲ್ಯವಂತೆ ಮಲ್ಲಾನಾಗ 3-4 ವರ್ಷಡು ಪಂಚಾಣು ವ್ರತತ್ತ ಬೋಧನೆಲ ಅಲ್ಪ ಬಸ್ತಿಡ ನಡಪುಂಡು. ಮದಿಮೆ, ಉಪನಯನ, ಪುದರ್ದೀಪುನೆ, ಸೀಮಂತ, ನಾಮಕರಣ, ಅಕ್ಷರಾಭ್ಯಾಸ, ಅಭಿಷೇಕ ಎಂಚಿತ್ತಿನ ಸಮಾರಂಭ ಪೂರ ಬಸ್ತಿಡ್ ನಡಪುಂಡು.
ಎಡ್ಡೆ ಬೇಲೆನ ಶುರು ಮಲ್ಪನಾಗಲ ಶುಭ ಕಾರ್ಯ ಆನಗ ಬಸದಿ ದೇವರ ದರ್ಶನ ಮಲ್ತದ್ದು ಪ್ರಸಾದ ಕೇಳನ ಕಟ್ಟುಂಡು ಇಂಚ ಜನಕ್ಲೆಗ್ ಶಾಂತಿ ನಂಬಿಕೆ ಭರವಸೆ ಕೊರ್ಪುನ ಕೇಂದ್ರಲ ಅದು ಬಸ್ತಿ ಗುರುತಿಸಾದಂಡ ಬೊಕ್ಕ ಅಭಿಷೇಕ ಐತೆ ತೀರ್ನ ಪಗ ಶರೀರನ ಪೊತ್ತೈನ ಪಾಪ ಪ್ರಾಯಶ್ಚಿತಗಾದು ನಡಪುನಂಚಿತ ಅಭಿಷೇಕಲು ಅದೊಂಡು ಇಂಚಿತನ ಧಾರ್ಮಿಕ ಕಾರ್ಯಕ್ರಮ ಬಸ್ತಿಡ ಹೆಚ್ಚದ ನಡಪುಂಡು ನನ್ನ ಮಠ ಪರಂಪರೆದ ಬಗ್ಗೆ ಕಿನ್ಯ ಒಂಜಿ ಪುಲಬು ಕೊರ್ಪುನಂಡ ಮಠ ಪಂಡ ಮುನಿಕುಲಿಪ್ಪುನಂಚಿತ ಜಾಗ ವಾಸಸ್ಥಾನ ಅಂದ ಅರ್ಥ ಕೊರ್ಪುಂಡು ಆಂಡ ವಿದ್ಯಾಭ್ಯಾಸಗಂದು ವಿದ್ಯಾರ್ಥಿಲು ಬತ್ತಿ ಬೊಕ್ಕ ಶಿಕ್ಷಣದ ಮಠ ಅಂದೆಲ್ಲ ಗುರುತಿಸಾವಲೇಕ ಅಂಡ್ ಮಠ ಹಿಡ್ದು ಬಸದಿಲಿಗ್ ದತ್ತಿ ಕೊರ್ನಗ ವಿದ್ಯೆ ಕಲ್ಪರಗ್ಲ ದತ್ತಿ ಕೊರೊಂದಿತ್ತೇನೆ ನೆಂಡೋಲಿ ಜನಕ್ಲಿಗ್ ಬಂಗ ಬನ್ನಗ ಸಮಸ್ಯೆಲು ಉಂಡನಗ ಬಸದಿ ಬೊಕ್ಕ ಮಠಕ್ಕುಲು ಪರಿಹಾರ ಮಲ್ಪನ ಕೇಂದ್ರಲಾಗ್ಲ ಬೇಲೆ ಮಲ್ತದೋ ಅಂಚನೆ ಜೈನರ ಸೇರಿ ಬೊಕ್ಕ ರಾಜ ಮನೆತನದ ನಡುಟು ಲಡಾಯಿಲು ಉಂಡಾನಾಗ ಆ ಮನಸ್ತಾಪಲೆಯನ್ನು ಸರಿ ಮಲ್ತುನರಗ್ ಮಠನಕ್ಲು ಅವಲಂಬಿಸಾದಿತ್ತೇರು ನನ್ನ ಪಿರಾಕಡ್ದಿಂಚಲ ವಿದ್ಯಾಭ್ಯಾಸದ ಕೇಂದ್ರ ಅದು ಬಸದಿ ಮಠಕ್ಕುಲು ಬೇಲೆ ಮಲ್ತೊಂದು ವೈದಂಡು ಜೈನ ಮಠಕ್ಕೂ ಆಡಳಿತ ವ್ಯಾಪ್ತಿ ಉಂಡು ಅನ್ನ ಒಂಚಿ ಉದಾಹರಣೆ ಕೊರ್ಪುನಂಡ ಆ ವ್ಯಾಪ್ತಿಡ್ ಒವ್ವೇ ಧಾರ್ಮಿಕ ಕಾರ್ಯಕ್ರಮ ನಡಪುನಂಡ ಆ ಮಠದ ಭಟ್ಟಾರಕ ಸ್ವಾಮಿಲೇನು ಮುತಾಲಿಕೆಡ್ ನಡಪುಂಡು ಇತ್ತೆ ಬೆದ್ರ ಮಠದ ಬಗ್ಗೆನೆ ಪನ್ಪುನಂಡ ಇತ್ತೆ ಧಾರ್ಮಿಕ ಆಡಳಿತ ವ್ಯಾಪ್ತಿ ದೆಹಲಿ ಮಲಯಾದ್ರಿ ಶ್ವೇತಪುರ ಸುಧಾಪುರ ಸಂಗೀತಪುರ ಬೊಕ್ಕ ಶ್ರೀಮದ್ ಬೆಳಗೊಳ ನನ್ನ ಹುಂಚ ಮಠ ಉಂಡು ಹುಂಚ ಶಿವಮೊಗ್ಗಡ್ ಬರ್ಪುಂಡು ಹುಂಚ ಮಠದ ಧಾರ್ಮಿಕ ಆಡಳಿತ ವ್ಯಾಪ್ತಿ ದೆಹಲಿ ಮಲಯಾದ್ರಿ ಪಟ್ಟಪೊಂಬುಚ್ಚ ಅಂಚನೆ ಕಾರ್ಲ ಮಠದ ಧಾರ್ಮಿಕ ಆಡಳಿತ ವ್ಯಾಪ್ತಿ ಪನಸೋಗೆ ವರಂಗ ನಗರ ಕಳಸ ಕಾರ್ಕಳ ಒಂದು ಕೆಲವು ಮಠಕ್ಕಲಿನ ಬಗ್ಗೆ ವಿವರಲು ನನ್ನ ನಿತ್ಯ ಪೂಜೆಗೆ ಸಂಬಂಧಿಸಿನ ಬಗ್ಗೆ ಇಟ್ಟು ಪಾತಿರ್ನಂಡ ಪೂಜೆ ಮಲ್ಪುನೆ ಕೇರೆಗ್ಲ ನಿರ್ಬಂಧ ಇಜ್ಜಿ ಜೈನ ಧರ್ಮಡು ಸ್ತ್ರೀ ಪುರುಷ ರೆಡ್ ಜನಕ್ಕೆಲ್ಲ ದೇವಿಯರ್ನ ಪೂಜೆ ಮಲ್ಪರ ಸಮಾನ ಅವಕಾಶ ಉಂಡು ವಾ ಒಂಜಿ ಮಿತಿ ತಡೆ ಅಂಚಿತ ನಿರ್ಬಂಧ ಸ್ತ್ರೀಯರಿಗೆ ನಿರ್ಬಂಧ ಪನ್ಪುನವು ಜೈನ ಧರ್ಮಡು ಇಜ್ಜಿ ಜೈನರ್ನ ಗೃಹಸ್ಥರ್ನ ಮುಖ್ಯ ಆಜಿ ಕ್ರಿಯೆಕ್ಲೆಡ್ ಒಂಜಿ ದೇವ ಪೂಜೆ ಗುರುಪಾಸ್ತಿ ಸ್ವಾಧ್ಯಾಯ ಸಂಯಮ ತಪ ದಾನ ಈತ ವಿಚಾರಲು ಬರ್ಪುಂಡು ಜೈನರ್ನ ಪ್ರತಿ ಧಾರ್ಮಿಕ ಕ್ರಿಯೆಟ್ ಆಚರಣೆಡು ಆತ್ಮಶುದ್ಧಿ ಬೊಕ್ಕ ಬೇತೆಕ್ಲೆ ತೊಂದರೆ ಮಲ್ಪಂದೆ ಬದುಕುನವು ಹಿಂಸೆ ಮಲ್ಪಂದೆ ಇಪ್ಪುನ ಹಾಳು ಯೋಚನೆ ಮಲ್ಪಂದೆ ಇಪ್ಪುನ ಸಾಮಾಜಿಕ ಎಡ್ಡೆ ಪುದ ಕಳಕಳಿ ಅಹಿಂಸೆ ದಾನ ಇಂಚಿತನ ಎಡ್ಡೆ ಅಂಶನಿಲ್ಲ ನಮ್ಮ ಗುರುತಿಸಾವಲಿ ದಿನನಿತ್ಯ ಶ್ರಾವಕಿರದ ಮಲ್ಪೇರು ಪಂಡ ಜಪ ಮಲ್ಪೇರು ಮೂಜಿ ಕೊಡ್ತು ಜಪ ಮಲ್ಪೇರು ಬೊಕ್ಕ ಇಲ್ಲಡೆ ಅಕ್ಲೆಗ ಆಯ್ನಾತ್ ಪೂಜೆಲೆನ್ ಮಲ್ಪೇರು ಸಂಧ್ಯಾ ವಂದನೆ ಮಲ್ಪೇರು ದರ್ಶನ ಸ್ತುತಿ ಪನ್ಪೇರು ಬೊಕ್ಕ ಬೊಳ್ಪುಗು ಸುಪ್ರಭಾತ ಪನ್ಪೇರು ಹೌದು ಜೈನರಿಗೆ ಮಸ್ತ್ ಪವಿತ್ರವಾಯಿನ ಮಂತ್ರ ಪಂಡ ಪಂಚ ನಮಸ್ಕಾರ ಮಂತ್ರ ಅಂತ ಪಣವಲ್ಲಿ ನೆನ್ನ ನಮೋಕಾರ ಮಂತ್ರ ನವಕಾರ ಮಂತ್ರ ಬೊಕ್ಕ ಪಂಚ ಪರಮೇಶ್ವರ ನಮಸ್ಕಾರ ಅಂದ್ಲ ಪನ್ಪೇರು ಒಂದು ಐನು ಮಂತ್ರಲು ಉಂಡು ಅರಹಂತರಿಗೆ ನಮಸ್ಕಾರ ಸಿದ್ಧರಿಗೆ ನಮಸ್ಕಾರ ಆಚಾರ್ಯರಿಗೆ ನಮಸ್ಕಾರ ಉಪಾಧ್ಯಾಯರಿಗೆ ನಮಸ್ಕಾರ ಸರ್ವ ಸಾಧುಲೆಗ್ ನಮಸ್ಕಾರ ಒಂದು ಆತ್ಮನ ಒಂಚೊಂಚಿ ಪದವಿಲು ಒಂದು ಪನೊಲಿ ಈ ಪದವಿಲಿಡಿಪುನ ಒಂಚಿ ಭವ್ಯಾತ್ಮ ಜನ ಪುಣ್ಯಾತ್ಮರು ಏರುಲ್ಯರ್ ಅಕ್ಲಿಗೆ ಪುರ ನಮಸ್ಕಾರ ಮಲ್ಪುನಂಚಿತ್ನ ಅವೇ ಒಂಚಿ ಎಡ್ಡಗತಿಗೆ ಪೋಪುನಂಚಿತ್ನ ಲೆತ್ತೊಂದು ಪೋಪುನಂಚಿತ್ನ ಮಂತ್ರ ಅಂತ ಪನ್ಪೇರು ಒಂದಕ್ಕೆ ಹೆಚ್ಚಿದ ಮಹತ್ವ ಇಪ್ಪುನವು ಅಂಚನೆ ನೆತ್ತ ಬಗ್ಗೆ ಹಿನ್ನೆಲೆ ಮಸ್ತುಂಡು ಎಂದು ಮುಲ್ಪ ಐತ ಬಗ್ಗೆ ಪಾತೆರ ಪೂಜೆ ಅಂಚನೆ ಜಪ ಮಲ್ಪುನೆ ತೊಟ್ಟುಗ ಪುಂಜ ದೀಪುನ ಕ್ರಮ ಪಂಡದ ಜೈನೆರಡು ಉಂಡು ಜಿನದೇವರನ್ನ ದರ್ಶನ ಮಲ್ಪುನಗ ಇಲ್ಲಡಾವಡು ಜನ ಬಸ್ತಿಡಾವಡು ಅಕ್ಲು ಪುಂಜ ದೀಪನ ಉದ್ದೇಶ ಪಂಡ ಮನಸ್ಸನ್ನು ಕೇಂದ್ರೀಕರಿಸಾವನೆ ಬೊಕ್ಕ ಏಕಾಗ್ರತೆಗೆ ಸಲಾದ ಈ ಒಂಜಿ ಕ್ರಿಯೆ ಮಲ್ಪೇರೆ ಪಂಡ ಧಾರ್ಮಿಕ ಭಾವನೆ ಉಂಡು ಆಂಡನೆತ್ತ ಹಿನ್ನೆಲೆ ಡಿಪುನ ಉದ್ದೇಶ ಪಂಡ ಏಕಾಗ್ರತೆ ಬೊಕ್ಕ ಮನಸ್ಸನ್ನು ಕೇಂದ್ರೀಕರಿಸಾವನೆ ಅಂತ ಪನಲ್ಲಿ ಪುಂಜ ಪಂಡ ಗುಚ್ಚ ಜನ ರಾಶಿ ಅಂದ ಅರ್ಥ ಕೊರ್ಪುಂಡು ಅಕ್ಷತೆಡ ಪುಂಜ ದೀಪುನವು ಕ್ರಮ ಅಕ್ಷತೆ ಪಂಡ ತುಂಡಾವಂದಿನಂಚಿತ್ತನ ಇಡೀ ಬೊಳಂತೇರಿ ಕೈಟ್ ಮುಷ್ಟಿ ಒಂಜಿ ಕೈಟ್ ಮುಷ್ಟಿಡ್ ಬೊಳಂತೇರಿ ಪತ್ತೊಂದು ಆಯಾ ದೇವರಿಗೆ ಭಾವನೆಯನ್ನು ಕೇಂದ್ರೀಕರಿಸೋದು ಪುಂಜ ದೀಪೇರು ಪುಂಜದ ವಿನ್ಯಾಸಲು ಸಾಮಾನ್ಯವಾದ ಜೈನ ಧಾರ್ಮಿಕ ಚಿಂತನೆಗೆ ಸಂಬಂಧಿಸಾಯಿ ನಾವು ರತ್ನತ್ರಯ ಸಂಕೇತವಾದ ಪಂಡ ಸಮ್ಯಜ್ಞಾನ ದರ್ಶನ ಚಾರಿತ್ರ ಸಂಕೇತವಾದ ಮೂಜಿ ಪುಂಜ ದೀಪೇರು ಅಕ್ಷತೆಡು ಓಂ ಬರೆಪೇರು ಸ್ವಸ್ತಿಕ ಬರೆಪೇರು ಪಂಚಪರಮಿಸ್ಟಿಲೆಗೆ ಐನು ಪುಂಜ ದೀಪೇರು ನವದೇವತೆಲೆಗೆ ಒರಂಬ ಪುಂಜ ದೀಪನ ರೂಢಿ ಉಂಡು ಅಂಚನೆ ಐತೊಟ್ಟಿಗೆ ಫಲವಸ್ತು ದೀಪನ ಕ್ರಮಲ ಉಂಡು ಐತೆ ಖರ್ಜೂರ ಆದಿಪ್ಪು ದ್ರಾಕ್ಷಿ ಆದಿಪ್ಪು ಬಾದಾಮಿ ಆದಿಪ್ಪು ಇಂಚಿನ ಫಲವಸ್ತುಲ ಐತೊಟ್ಟಿಗೆ ದೀಪೇರು ಒಂದು ಪುಂಜ ದೀಪನ ಕ್ರಮ ಪುಂಜದ ಒಂಜಿ ಚಿತ್ರಲ ಅನುಭೂಲು ಇಕ್ಲಿಗೆ ತೊಜ ಪವರ್ ಇಷ್ಟಪಡೆಪೆ
ಪುಂಜ ನಿಕ್ಲು ಮೂಲು ತೂವೊಲಿ ಒಂದು ಸ್ವಸ್ತಿಕ ಪುಂಜ ದೀತೆರ ಅರಿಟ್ ದೀತನ ಪುಂಜ ಮೂಲ ತೂವೊಲಿ ಒಂದು ನಂದ್ಯಾವರ್ತ ದ ಪುಂಜ ದೀತೆರ ಒಂದು ಪಂಡ ಧಾರ್ಮಿಕ ವಿಚಾರಲು ನೆತ್ತ ಬಗ್ಗೆ ಈ ಪುಂಜದ ಸಂಕೇತಿಸೋಣ ಒಂದು ನಂದ್ಯಾವರ್ತ ಪರ್ವತ ಒಂಜಿ ಪುಂಜ ಮೂಲ ನಿಕ್ಲು ತೋಲಿ ಬೆದ್ರ ಮಠದ ಸ್ವಾಮಿಲು ಉಲ್ಲೇರು ಮೂಲ ಅರಿಟ್ಟು ಪುಂಜ ದೀತೆರ ಐತ ಮಿತ್ ದೀಪಲೆಲ್ಲ ದೀತೆರು ಸ್ವಸ್ತಿಕ ಪುಂಜ ಬುಡ್ಪಾದೇರು ನನ್ನ ಒಂದು ಶ್ರಾವಕೆರೆ ಇಲ್ಲಡು ಇಂಚ ನಿತ್ಯ ಪೂಜೆ ಮಲ್ಪುನ ಬಸದಿಲೆಡಲ ನಿತ್ಯ ಪೂಜೆ ನಡಪುನ ಕ್ರಮ ಉಂಡು. ಬಸದಿದ ಬಗ್ಗೆ ಟೆಕಡೆ ಪಂಡೆ ಒಂಜಿ ಮೂಲ ದೇವರಿ ಇಪ್ಪೇರು ತೀರ್ಥಂಕರ್ ಇಪ್ಪೇರು 24 ತೀರ್ಥಂಕರ್ ಏರಣ್ಣ ಓರಿ ಮೂಲ ತೀರ್ಥಂಕರ ಬಿಂಬ ಇಪ್ಪುಂಡು. ಕೆಲವು ಬಸ್ತಿಲೆಡ್ ಮಿತ್ತನಿಲೆ ಹಿರ್ತನಿಲೆ ಬೊಕ್ಕ ನಡುನಿಲೆ ಪಂಡದ ಬೇತೆ ಬೇತೆ ತೀರ್ಥಂಕರೆಲ್ಲ ಸ್ಥಾಪನೆ ಮಲ್ತಿಪ್ಪೇರು. ಮುಖಮಂಟಪುಡು 24 ಜನ ತೀರ್ಥಂಕರನ ಬಿಂಬ ಇಪ್ಪುಂಡು. ಅಂಚನೆ ಯಕ್ಷಯಕ್ಷಿಯರ್ಲ ಮೂರ್ತಿ ಇಪ್ಪುಂಡು. ಶ್ರುತ ಗಣಧರ ಪ್ರತಿಕೃತಿ ಇಪ್ಪುಂಡು. ಮೂಲ ಸ್ವಾಮಿಗ್ ಬೊಕ್ಕ ಯಕ್ಷಯಕ್ಷಿಯರಿಗ್ ಶ್ರುತ ಗಣಧರ ದಿಕ್ಪಾಲಕರು ಕ್ಷೇತ್ರಪಾಲಗ ನಿತ್ಯ ಪೂಜೆ ನಡಪುಂಡು. ನಿತ್ಯ ಪೂಜೆಡು ಜಲ ಗಂಧ ಅಕ್ಷತೆ ಪೂ ಚರು ದೀಪ ಧೂಪ ಫಲ ಇಂಚ ಅಷ್ಟದ್ರವ್ಯ ಎಡ್ದು ಪೂಜೆ ಮಲ್ಪನ ಕ್ರಮ ಉಂಡು. ಸೊ ನಿತ್ಯ ಪೂಜೆಡು ಮೂಲ ಸ್ವಾಮಿಗೂ ಜಲಾಭಿಷೇಕ ಗಂಧಾಭಿಷೇಕ ಕ್ಷೀರಾಭಿಷೇಕ ಪಂಚಾಮೃತ ಅಭಿಷೇಕ ಇಂಚ ಬೇತೆ ಬೇತೆ ನಮೂನಿದ ಪೂಜೆ ಮಲ್ಪೇರು. ಇನ್ನು ಜೈನೇರ್ನ ಪೂಜೆಡ ಆಹ್ವಾನ ಸ್ಥಾಪನ ಸನ್ನಿಧೀಕರಣ ಪೂಜನ ವಿಸರ್ಜನ ಪಂಪುನ 5 ಅಂಗಲು ಉಂಡು. ಬಸ್ತಿಡ ನಿತ್ಯ ಪೂಜೆ ಆಗ್ತದೆ ನೈಮಿತ್ತಿಕ ಪೂಜೆ ಪಂಡ ವಿಶೇಷ ಪರ್ವ ಸಂದರ್ಭೋಡು ನಡಪುಂಡು. ಅಷ್ಟಹಾನಿಕ ಪೂಜೆ ಐಂದ್ರ ಧ್ವಜ ಪೂಜೆ ಚತುರ್ಮುಖ ಪೂಜೆ ಕಲ್ಪದ್ರುಮ ಪೂಜೆ ಮಹಾಭಿಷೇಕ ಪೂಜೆ ಇಂಚಿತ್ತಿನ ಆರಾಧನೆಯನ್ನು ಹೆಚ್ಚಾದ ನಡಪುಂಡು. ಬೊಕ್ಕ ನಿತ್ಯ ಪೂಜೆಡು ಹೆಚ್ಚಾದ ಬಸ್ತಿಡು ಮಲ್ಪುನೆ ಇಂದ್ರೇರ್ ನಕ್ಲು ಮಲ್ಪೇರು. ನಿತ್ಯ ಪೂಜೆನ ಅಕ್ಲೆ ನಡಪಾದು ಕೊರ್ಪೇರು. ದಿನೋಲ ಒಲ್ಪು ಇಂದ್ರದ ಇಂಚ ಪೂಜೆ ಮಲ್ಪೇರು. ಹಸ್ತಶುದ್ಧಿ ಮಲ್ತದ ಗಂಧಲೇಪನ ಮಲ್ತದ ಫಸ್ಟ್ ಪಂಚಕುಮಾರೇರ್ನ ಪಂಡ ವಾಸ್ತು ವಾಯು ಮೇಘ ಅಗ್ನಿ ನಾಗೆ ಮೊಕುಲ ಪೂಜೆ ನಡಪುಂಡು. ಬೊಕ್ಕ ಭೂಮಿ ಪೂಜೆ ಮಲ್ಪೇರು. ಸ್ವಸ್ತಿಕದ ಮಿತ್ತು ಕಲಶ ಸ್ಥಾಪನೆ ಮಲ್ತದು. ಪವಿತ್ರ ಸುದೆಕ್ಕುಲ ನೀರನ್ನು ಹಿಂಜಾವೇರು. ಬೊಕ್ಕ ಆ ನೀರನ್ನು 4 ಕೋಡಿ ಹಾಲ್ತದ ಸೇಚನ ಮಲ್ತದ ಪುಣ್ಯಾಹವಚನ ಮಲ್ಪೇರು. ಈ ಪೊರ್ತುಗು ಬಸ್ತಿ ಶುದ್ಧ ಅಂಡನ್ ಲೆಕ್ಕ. ಬೊಕ್ಕ ಅಭಿಷೇಕಗ ಬೇತೆ ನೀರನ್ನು ಹಿಂಜಾದು ಕಲಶ ಸ್ಥಾಪನೆ ಮಲ್ಪೇರು. ಬೊಕ್ಕ ದೇವರನ ಪೂಜೆಗೆ ಪೀಠ ಸ್ಥಾಪನೆ ಮಲ್ಪೇರು. ಪೀಠದ ಮಿತ್ತ ಶ್ರೀಕಾರ ಬರಿಪೇರು. ಶ್ರೀಪೀಠದ ಮೂಲ ದೇವರನ್ನ ಸ್ಥಾಪನೆ ಮಲ್ತಿ ಬೊಕ್ಕ ದೇವರನ್ನ ಆಹ್ವಾನ ಮಲ್ಪೇರು. ಬೊಕ್ಕ ಪ್ರಶಸ್ತಿ ಪಣ್ಪೇರು. ದೇವರನ್ನ ಉದ್ಘೋಷ ಜನ ಒಂದು ಪುದರ್ ಪಣ್ಪನ ಪ್ರಶಸ್ತಿ ಪಣ್ಪೇರು. ಬೊಕ್ಕ ಅಭಿಷೇಕ ಕ್ರಿಯೆಗಳು ಪುರ ನಡಪುಂಡು. ಜಲಾಭಿಷೇಕ ಗಂಧಾಭಿಷೇಕ ಒಂದು ಕ್ಷೀರಾಭಿಷೇಕ ಇಂಚ ನಡಪುಂಡು. ಮಂತ್ರ ಪೂರ್ವಕವಾದ ದೇವರಿಗೆ ನೀರು ಪೇರು ಗಂಧ ನೆಡ್ದ ಅಭಿಷೇಕ ಬೊಕ್ಕ ಶಾಂತಿ ಮಂತ್ರ ಪಣ್ಪೇರು. ಅವಾಯ್ ಬೊಕ್ಕ ದೇವರನ್ನ ಸ್ವಸ್ಥಾನ ಹಿಡಿದು ತೆರೆ ಪಾಡುದು ಕೆಲವು ಉಪಚಾರ ವಿಧಿಗಳನ್ನು ಪುರ ನಡಪಾವೇರು. ಅಷ್ಟವಿಧಾರ್ಚನೆ ಕಡ್ಪಂಡೆ ಎಣ್ಬಾ ಬಗೆತ್ತನಿಟ್ಟು ವಸ್ತುಲೆಡು ಪೂಜೆ ಮಲ್ಪೇರು. ಮೂಲ ಸ್ವಾಮಿಗೂ ಪೂಜೆ ಪಂಚಪರಮೇಶ್ವರಿಗೂ ನವದೇವತೆಲಿನ ಪೂಜೆ ಶ್ರುತಗಣಧರ ಯಕ್ಷಯಕ್ಷಿಯರ್ನ ಪೂಜೆ ನಡಪುಂಡು. ಬೊಕ್ಕ ಶಾಂತಿ ದಾರೆ ಪುಷ್ಪಾಂಜಲಿ ಅದು ಶಾಂತಿ ಮಂತ್ರ ಪಣ್ಪೇರು. ಬಸ್ತಿದುಲ ಇದು ಪೂಜಾ ಬೊಕ್ಕ ಬಸ್ತಿದ ಪಿದೆ ಇಡು ದ್ವಾರಪಾಲಕರು ಏರಿರ್ಪೇರು ಅಕ್ಲೆಗ್ ಪೂಜೆ ಹಾಕೊಂಡು. ಬೊಕ್ಕ ಪಿದೆ ಇದ ಅಂಗನಡು ಕ್ಷೇತ್ರಪಾಲೆ ಅಂದಿಪ್ಪುಂಡು ದೇವರು. ಬೊಕ್ಕ ನಾಗನ ಕಲ್ಲು ಕೆಲವು ಕಡೆ ನಾಗನೇ ಕ್ಷೇತ್ರಪಾಲೆ ಆದಿಪ್ಪೆ. ಸೊ ಅಕ್ಲೆಗ್ಲು ಪೂಜೆ ಮಲ್ಪುನಂಚಿತ್ನ ಕ್ರಮ ಉಂಡು. ಇತ್ತೆ ಅಷ್ಟವಿಧಾರ್ಚನೆ ಪೂಜೆದ ಉದ್ದೇಶದಾದ ಪಂಡ ಎಕಡೆ ಪಂಡೆ ಹೆಣ್ಮ ವಿದಡ್ದು ಪೂಜೆ ಮಲ್ಪೇರು. ಜಲ ಅರ್ಚನೆ ಮಲ್ಪೇರು. ನೆತ್ತ ಉದ್ದೇಶ ಪುಟ್ಟು ಕಾಯಿಲೆ ಬೊಕ್ಕ ಮರಣ ವಿನಾಶ ಆವಡು ಪಂಪಿನ ಭಾವನೆಡೆ ನೀರು ಮೈತದ ದೇವರನ್ನು ಪೂಜಿಸಾವೇರು. ಗಂಧ ಅರ್ಚನೆ ಮಲ್ಪುನಂಚಿತ್ನ ಉದ್ದೇಶ ಸಂಸಾರದ ತಾಪನಾಶಗಾದ ಗಂಧಾರ್ಚನೆ ಮಲ್ಪುವೇರು. ನನ್ನ ಅಕ್ಷಯ ಫಲ ಪ್ರಾಪ್ತಿಗಾದ ಅಕ್ಷತೆನ ಅರ್ಚನೆ ಮಲ್ಪೇರು. ಪುರ್ಪ ಅರ್ಚನೆ ಮಲ್ಪುನ ಉದ್ದೇಶ ಪಂಡ ಕಾಮಬಾಣ ವಿನಾಶಗಾದ ಮನಸ್ಸದ ಇಚ್ಚಲು ನಾಶ ಅವರಗಾದ ಒಂದು ಪುಷ್ಪಾರ್ಚನೆ ಮಲ್ಪೇರು. ಚರು ಪಂಡ ಒಂಚಿ ನೈವೇದ್ಯ ಚಂಡ ಒಂದು ಎಣ್ಣೆಡು ಕಾಯ್ತನ ವಸ್ತುಲು ಚರು. ಕ್ಷುಧಾರೋಗ ಪಂಡ ಕ್ಷುದೇ ಪಂಡ ಬಡವು ಪಂಡದು ಬಂಜಿದ ಬಡವು ವಿನಾಶ ಅವರು ಪನ್ಪುನ ಉದ್ದೇಶಗ ಸಲಾದು ಚರು ಸಮರ್ಪಣೆ ಮಲ್ತದು ಪೂಜೆ ಮಲ್ಪೇರು. ದೀಪ ಮನಸ್ಸದ ಅಜ್ಞಾನ ಪೋವಾಡು ಪಂಡು ದೀಪ ಬೆಳಗಾವೇರು. ಧೂಪ ಹೆಣ್ಮ ಕರ್ಮಲು ನಷ್ಟ ಆವಡು ಪಂಡದು ಧೂಪನ ಅರ್ಚನೆ ಮಲ್ಪೇರು. ಅಂಚನೆ ಫಲ
ಮೋಕ್ಷ ಫಲ ಹಿಕ್ಕಡು ಪನ್ಪುನ ಉದ್ದೇಶಗಾದು ಫಲಾರ್ಚನೆ ಮಲ್ಪೇರು ಬೊಕ ಅರ್ಘ್ಯ ಕೊರ್ಪೇರು. ಈ ಎಣ್ಮ ವಸ್ತುಲೇನು ಒಂಜಿ ಹರಿವಾಣಡ್ ಇದು ಸಮರ್ಪಣೆ ಮಲ್ಪನೆ ಅರ್ಘ್ಯ ಅನ್ಪೇರು. ಅನರ್ಘ್ಯ ಫಲ ಹಿಕ್ಕಡು ಐತ ಪ್ರಾಪ್ತಿಗಾದು ಅರ್ಘ್ಯ ಕಟ್ಟು ನಂಚಿತ ಒಂದು. ಬೊಕ ಶಾಂತಿದಾರೆ ಮೈಪೇರು. ಶಾಂತಿದಾರೆ ಪಂಡ ಲೋಕಗ್ ಶಾಂತಿ ಆವಡು ಪಂಡದು ಶಾಂತಿದ ಜಲಧಾರೆ ಮೈಪುನ ಕ್ರಮ ಉಂಡು. ಪುಷ್ಪಾಂಜಲಿ ಮಲ್ಪೇರು. ಆತ್ಮಗ ಸರ್ವ ರೀತಿಡ್ಲ ಅಮಿತ ಸುಖ ಹಿಕ್ಕಡು ಪಂಪುನ ಭಾವನೆಡು ಪುಷ್ಪಾಂಜಲಿ ಮಲ್ಪೇರು. ಪಂಡ ಒಂದೇತ ಉದ್ದೇಶ ಮುಖ್ಯವಾದ ಎಂಚಿನ ಪಂಡ ಈ ಅರ್ಚನೆ ಮಲ್ತಿ ಕೂಡ್ಲೆ ಪೂರೆಲ್ಲ ಆಪುಂಡು ಪಂಪುನ ಅರ್ಥ ಅತ್ತು ದೇವರನ ಭಗವಂತನ ಎಡ್ಡ ಗುಣಾವಳಿಲು ಎಂಕ್ಲೆ ರೂಢಿಗೆ ಕೊಣರ್ಪನು ಅಪ್ಪಗ ಎಂಚಿನ ಪಂಡ ಆ ಭಾವನೆ ಮುಖ್ಯ ಆಪುಂಡು. ಆ ಭಾವನೆ ಮುಖ್ಯ ಅಂದ್ ನಮ್ಮ ಗ್ರೇಪುಡ್ ಆಪುನು. ಅಂಚನೆ ಬಸ್ತಿಡು ಪಂಡನ್ ಯಕ್ಷಿಯಲ್ಲಿ ಇಪ್ಪೇರು ಪಂಡದು ಶಾಸನ ದೇವತೆಲ್ಲ ಅನ್ಪೇರು. ಪಂಡ ಈ ತೀರ್ಥಂಕರ್ಯರುಲ್ಲೇರ ಅಕಲ್ನ ಒಂದ್ ಸೇವೆ ಮಲ್ತೊಂದು ಅಕಲ್ನ ಒಂಜ ಆಜ್ಞೆನ ಪಾಲಿಸಾವುಂದು ನಡಪು ನಂಚಿತ್ತನ ಅಕಲು ಶಾಸನ ದೇವತೆಲು. ಮೊಕ್ಲಿಗೆ ಷೋಡಶೋಪಚಾರ 14 ಇದ್ದಟ್ಟು ಪೂಜೆ ನಡಪುಂಡು. ಶುಕ್ರವಾರ ಇಜಲ ವಿಶೇಷ ಪರ್ವಲೇಡ್ಲ ಮೊಕ್ಲಿಗೆ ಪೂಜೆ ನಡಪುಂಡು. ಬೊಕ್ಕ ನಿತ್ಯ ಪೂಜಾಡು ಒಕ್ಕೊಂಜಿ ಪೇರಾಕ್ಷತೆ ಪಂಪುನವು ಬರ್ಪುಂಡು. ಜೈನ ಬಸದಿಗೆ ಸಂಬಂಧಪಟ್ಟಿನ ಶ್ರಾವಕಿರು ಜೈನರ್ನ ಇಲ್ಲ ತಂಡ ಬಸ್ತಿದ ಮುಖ್ಯಸ್ಥರ್ನ ಇಲ್ಲಲ್ದು ನಿತ್ಯ ಪೂಜೆಗೆ ಬೋಡಿತ್ತಿನ ವಸ್ತುಲೇನು ಇಂದ್ರಿಯರಿಗೂ ಒದಕದು ಕುರ್ಪೆರಕ್ಲು ಜೈನರು ಒದಕದು ಕೊರ್ಪೆರು ಒಂದಕ್ಕೆ ಪೇರಾಕ್ಷತೆ ಅಂದ ಪಂಡ್ಪೇರು. ಪೇರಾಕ್ಷತೆಡು ಶ್ರಾವಕಿರ ಬಸದಿದ ಪೂಜೆಗೆ ಕೊರ್ಪುನಂಚಿನ ವಸ್ತುಲು ಪಂಡ ನೀರು ಪೇರು ನೈ ಹರೈ ಬೆಲ್ಲ ಅರಿಪು ಈ ವಸ್ತುಲೇನು ದೇವರ ಪೂಜೆಗೆ ಸಲದು ಶ್ರಾವಿಕರು ಒದಗಿಸದು ಕೊರ್ಪೆರು. ಅಂಚನೆ ಪಂಚಪರ್ವಲ್ಲಿಡು ಹೇಳಿಕೆ ಮಲ್ಪುಡು ಇಂದ್ರಿಯರು ಪಂಡದುಂಡು. ಪಂಡ ಶ್ರಾವಕಿನ ಎಲ್ಲೆಡೆ ಪೂದು ಹೇಳಿಕೆ ಮಲ್ಪನ ಕ್ರಮ ಉಂಡು. ಅಪಗ ಬಸ್ತಿಗು ಬೊಕ ಇಂದ್ರಿಯರಿಗೂ ಹರಿಹಾರ ಇಂಚಿತನ ವಸ್ತುಲು ಶ್ರಾವಕಿಯರು ಕೊರ್ಪೆರೆ. ಪಂಚಪರ್ವಲು ಪಂಡ ಯುಗಾದಿ ನವರಾತ್ರಿ ದೀಪಾವಳಿ ನೂಲ ಪುಣ್ಣಮೆ ಮಹಾವೀರ ಜಯಂತಿ ಈ ಪರ್ಬಲೆಗೆ ಇಲ್ಲಡೆ ಪೂದು ಪಂಡ್ಪುನೆ ಕ್ರಮ ಉಂಡು. ದೇವರಿಗೆ ನೈವೇದ್ಯ ಮಲ್ಪುನ ಅಂಚಿತನ ಒಂಜಿ ಕಟ್ಟೆಲ ಉಂಡು. ನಿತ್ಯ ಪೂಜಾ ಮಲ್ಪನ ಉದ್ದೇಶ ಎಂಚಿನ ಪಂಡ ಮನುಷ್ಯ ಮಲ್ಪನ ಸರ್ವ ಕರ್ಮಲು ಶುಭ ಇಜ್ಜನಂಡ ಅಶುಭ ಕರ್ಮ ಕಾರಣ ಆಪುಂಡು. ಅವೇನು ಜೈಸಾವುನವೇ ಆತ್ಮದ ಉದ್ದೇಶ ಆತಂಡು ಒಂದುವೇ ಆತ್ಮ ಕಲ್ಯಾಣ. ಜೈನ ಧರ್ಮದ ಪೂಜೆ ಆರಾಧನೆದ ಉದ್ದೇಶಲ ಒಂದುವೇ ಆತಂಡು. ನನ್ನ ಬಸದಿಡು ಆರಾಧನಾ ಪದ್ಧತಿಲು ಪಂಡ ಸಾಮಾನ್ಯವಾದ ನಿತ್ಯ ಪೂಜದ ಪಂಡನ ಬೊಕ ಸುಮಾರತ ಆರಾಧನೆ ಮಲ್ಪೇರು. ಸಾಮಾನ್ಯವಾದದಾಗಿ ಮಲ್ಪೇರು ಪಂಡ ಉದ್ದೇಶದ ಕಾರ್ಯ ಸಾಧನೆಗಾದ ಈ ಆರಾಧನೆಯಲ್ಲಿ ನಡಪಾವೇರು. ಪ್ರಾಪಂಚಿಕ ಸಾಧನೆಲು ಸುಖ ಸಂತೋಷ ನೆಮ್ಮದಿ ಆರೋಗ್ಯ ಪ್ರಾಣ ರಕ್ಷಣೆ ಇಂಚಿತ್ತಿನ ಎಡ್ಡೆ ಪುಲೆನು ಬಯಕೊಂದು ಲೋಕ ಶಾಂತಿ ಕಲ್ಯಾಣಗಾದ ಆರಾಧನೆಲು ನಡಪುಂಡು. ಪ್ರತಿಯೊಂಜಿ ಆರಾಧನೆಗಳು ಸುಮಾರು 36 ಆರಾಧನೆಲು ಉಂಡು. ಪಂಡ ದಾಖಲೆಡಿಪ್ಪು ನಂಚಿತ್ತಿನ ಆರಾಧನೆ ಆತುಂಡು. ಪ್ರತಿಯೊಂಜಿ ಆರಾಧನೆಗಳ ಒಂಜೊಂಜಿ ಉದ್ದೇಶ ಉಂಡು. ಸೊ ಒಂಜೊಂಜಿ ಆರಾಧನೆಗೆ ಒರಿಯೊರಿ ತೀರ್ಥಂಕರ್ಯರು ಮೂಲ ದೇವರಾದಿಪ್ಪೇರು. ಹೆಚ್ಚಿದ ಆರಾಧನೆದ ಬಗೆಟ್ ಜೈನ ಮುನಿಕುಲು ಆಚಾರ್ಯರು ಮೊಕ್ಲು ಬರೀತಿನ ಅಂಚಿತ್ ನಾವು ಮೊಕ್ಲು ರಚನೆ ಮಲ್ತಿನ ಅಂಚಿ ನಾವು ಐಹಿಕವಾದ ಅರಮಾನಿಗೆ ಭಂಗ ಬಂದಾಗ ಅವೇತ ಉಪಶಮನಗಾದು ಇಂಚಿತ್ತಿನ ಆರಾಧನೆಯನ್ನು ನಡಪಾವೇರು. ಇತ್ತೆ ಧಾರ್ಮಿಕ ಆಚರಣೆಗಳಿಗೆ ಸಂಬಂಧಿಸ ಅನೇಕ ಗ್ರಂಥಲಿನ ಇತ್ತೆ ಆರಾಧನೆಯಲ್ಲೂ ಪೂಜೆಲು ನೆತ್ತ ಬಗ್ಗೆ ಪುರ ಬರೆತನೆ. ಜಿನಸೇನಾಚಾರ್ಯರು ಭಟ್ಟ ಕಲಂಕ ಇಂದ್ರನಂದಿ ಆಶಾಧರ ಸೂರಿ ನೇಮಿಚಂದ್ರ ಇಂಚಿತ್ತಿನ ಸಂಹಿತಾಚಾರ್ಯರು ರಚನೆ ಮಾಡ್ತಿದ್ದೇರು ಅನ್ಪೇರು. ಕರಾವಳಿ ಭಾಗಗಳು ಹೆಚ್ಚಾದ ನೇಮಿಚಂದ್ರ ಸಿದ್ಧಾಂತ ಕೀರ್ತಿ ಬೊಕ್ಕ ಬ್ರಹ್ಮಸೂರಿ ಪ್ರಣೀತ ಪಂಡಿನ ಅಂಚಿತ್ನ ಪೂಜಾ ಪದ್ಧತಿಲಿ ರೂಢಿಡು ಉಂಡು ಪಂಡದು ಜೈನ ಅರ್ಚಕರ್ನ ಅಭಿಮತ ಆತಂಡ. ಆರಾಧನೆದ ಬಗ್ಗೆ ಮಸ್ತ್ ಉಂಡ ಇಟ್ಟು ಕೆಲವು ಒಂಜಿ ಪುದರ ಪಂಡ್ಪುಂಡ ಸಿದ್ಧಚಕ್ರ ಆರಾಧನೆ. ಸಿದ್ಧಚಕ್ರ ಆರಾಧನೆನ ಹೆಚ್ಚಾದ ಪಂಡ ಸಿದ್ಧೇರ ಒಂಜಿ ಪದವಿ ಪಂಡೆ ಪಂಚಪರಮೇಶ್ವರ ಒಂಜಿ ಸಿದ್ಧ ಪದವಿ ಪಂಡದುಂಡು ಸಿದ್ಧೇರ ಆ ಪದವಿ ಪಡ ಸಿದ್ಧೇರ್ನ ಗುಣಕುಲು ಬರಡು ಪಂಡ್ಪುನ ಒಂಜಿ ಉದ್ದೇಶ ಸಿದ್ಧಚಕ್ರ ಆರಾಧನೆ ಮಲ್ಪೇರು. ಏನು ವಿಧಿವಿಧಾನದ ಬಗ್ಗೆ ಪನ್ ಪೂಜೆ ಹೋಗ್ಲ ಆಯ್ತು ಉದ್ದೇಶ ಮಾತ್ರ ಪನ್ ಪೋಪೆ. ಸೊ ಸಿದ್ಧಚಕ್ರ ಆರಾಧನೆ ಪಂಡ ಸಿದ್ಧೇರ್ನ ಗುಣಕುಲು ನೈಂಕ್ಲೆಗ್ ಬರಡು ಪನ್ಪುನ ನೆಕ್ ಮಲ್ಪೇರು. ಅಂಡ್ ಒಂದು ಹೆಚ್ಚಾದ ಪಂಚ ಕಲ್ಯಾಣ ನಡುಪುನಾಗ ಮಲ್ಪುನಂಚಿತ್ನ ಆರಾಧನೆ ಅಂತ ಪಂಡೋಲಿ ಮಸ್ತಕಾಭಿಷೇಕ ಆನಗ ಪಂಚ ಕಲ್ಯಾಣ ಆನಗ ಒಂದು ಮಲ್ಪೇರು. ಅಂಚನೆ ಕರ್ಮದಹನ ಆರಾಧನೆ ಪಂಡದುಂಡು. ಇನ್ನು ರಚನೆ ಮಲ್ತ ಚಂದ್ರಕೀರ್ತಿ ಆಚಾರ್ಯರು ಮನುಷ್ಯನ ಕರ್ಮಲ್ ಪುರ ನಾಶ ಆವಡು ಪಂಡ್ಪುನ ಸಿದ್ಧೇರೇಂಚ ಅಷ್ಟ ಕರ್ಮಲೇನ ನಾಶ ಮಲ್ತೊಂಡೇರು ಅಂಚೆ ಎನ್ನ ಆದ್ಮೇಲೆ ಕರ್ಮಲೇನ ನಾಶ ಮಲ್ತು ನಡು ಪನ್ಪುನ ಉದ್ದೇಶ ಕರ್ಮದಹನ ಆರಾಧನೆ. ಅಂಚನೆ ಕಲಿಕುಂಡ ಯಂತ್ರ ಆರಾಧನೆ ಉಂಡು. ಮನುಷ್ಯ ಮಲ್ತನ ಪಾಪನು ಪೂರ ಕಲಿಕುಂಡಕ್ಕೆ ಪಾಡ್ದು ದಹನ ಮಲ್ಪುನ ಅಂಚಿತ್ತಿನ ಪಾಪಲೇನು ಪುರ ಕುಂಡಕ್ಕೆ ಪಾಡ್ದು ದಹಿಸಾವುನ ಕ್ರಿಯೆ ಪನ್ಪಿ ಅರ್ಥೋಡು ಒಂಜು ನಡಪುಂಡು. ಕಲಿಕುಂಡ ಯಂತ್ರ ಆರಾಧನೆ ಆಯಿ ಬೊಕ್ಕ ಬಂಜಿನಕ್ಲೆಗ್ ಗರ್ಭರಕ್ಷ ಯಂತ್ರ ಆರಾಧನೆ ಅಂದೆಲ್ಲ ಮಲ್ಪೇರೆ.
ಪಂಡ 7ನೇ ತಿಂಗಳ ಅನ್ನಗ ಪೊಂಚನಕ್ಲು ಸೀಮಂತದಪ್ಪಗ ಕಲಿಕೊಂಡ ಯಂತ್ರ ಆರಾಧನೆದೊಟ್ಟಗ ಗರ್ಭರಕ್ಷ ಯಂತ್ರ ಆರಾಧನೆ ಮಲ್ತದ್ದು ರಕ್ಷೆ ಕಟ್ಟುನಂಚಿನ ಕ್ರಮ ಉಂಡು. ಅಂಚಿನ ಋಷಿಮಂಡಲ ಯಂತ್ರ ಆರಾಧನೆ, ಭಕ್ತಾಮರ ಆರಾಧನೆ, ಪೂರ ಆರಾಧನೆಗಳ ಒಂಜಿ ಮಹತ್ವ ಉಂಡು. ಇತ್ತೆ ಪಡಂದ್ಕೊಂಡು ಸಮಯ ಒಂದು ಬತ್ತುಂಡು. ಗಣಧರ ವಲಯ ಆರಾಧನೆ, ಮೃತ್ಯುಂಜಯ ಆರಾಧನೆ, ಕಲ್ಯಾಣ ಮಂದಿರ ಆರಾಧನೆ ಇಂಚ ಪುರ ಉಂಡು. ನನ್ನ ಈ ಆರಾಧನೆದ ಬಗ್ಗೆ ಒಂಜಿ ಮುಖ್ಯ ವಿಚಾರ ಪನ್ಪುನೆದಾದ ಪಂಡ ಪ್ರತಿಯೊಂಜಿ ಆರಾಧನೆಗಳ ಒಂಜೊಂಜಿ ಯಂತ್ರಲು ಉಂಡು. ಪಂಡ ನಿರ್ದಿಷ್ಟವಾದ ಯಂತ್ರಲು ಐಕ್ ಇಂಚಿನ ಕ್ರಮ ಪ್ರಕಾರವಾಯಿನ ಈತೆ ದಳೊಟ್ಟು ಉಂದುವೆ ಮಂತ್ರನ ಉಂದುವೆ ಬೀಜಾಕ್ಷರ ಬರೆಯೋಡು ಪನ್ಪುನ ಕ್ರಮ ಉಂಡು. ಅಕ್ಲ ಐತೆಕ್ಲ ದಾದ ಇನ್ನೊಂದೇರೋ ಆರಾಧನೆ ಮಲ್ಪನಕ್ಲ ಅಕ್ಲ ಕಾರ್ಯ ನೆರವೇರಿಸಲಾದ ಇತ್ತೆ ಮೃತ್ಯುಂಜಯ ಯಂತ್ರ ಮಲ್ಪನ ಪಂಡ ಇಂಕೆ ಅದಾದ್ನ ಇನ್ನ ಪ್ರಾಣದಾನ ಕಂಟಕ ಉಂಡು ಅವು ಬರ್ರಬಲ್ಲಿ ಪನ್ಪುನ ಆ ಉದ್ದೇಶ ಆದಿಪ್ಪುಂಡು ಮೃತ್ಯುಂಜಯ ಯಂತ್ರ ಮೃತ್ಯುಂಜಯ ಆರಾಧನೆದ. ಸೊ ಐಕ್ ಪಟ್ಟಿನ ಒಂಜಿ ಯಂತ್ರ ಎಲ್ಲ ಉಂಡು. ಸಾಮಾನ್ಯವಾದ 4 ವಿಧದ ಯಂತ್ರ ಉಂಡು. ಚೂರ್ಣ ಯಂತ್ರ, ಗಂಧ ಯಂತ್ರ, ಲೋಹ ಯಂತ್ರ, ಚಂದ್ರೋಪಕ ಯಂತ್ರ. ಚೂರ್ಣ ಯಂತ್ರ ಪಂಡ ಬಣ್ಣಲೆಡ್ದು ಐನು ಪಂಚಕರ್ಣಿಕ ಬಣ್ಣ ಐನು ಬಣ್ಣಲೆಡ್ದು ಮಲ್ಪುನಂಚಿತ್ ನಾವು. ಗಂಧ ಯಂತ್ರ ಪಂಡ ಗಂಧ್ರನ ತಗಡಿಡು ಬರಿದು. ಲೋಹ ಯಂತ್ರ ಲೋಹಡ್ ಮಲ್ಪುನಂಚಿತ್ ತಾಮ್ರದ ತಗಡಿಡು. ಚಂದ್ರೋಪಕ ಪಂಡ ಕುಂಟುಡು ಒಂಜಿ ಯಂತ್ರ ಪಂಡ ಆ ಒಂಜಿ ಯಂತ್ರನ ಪಂಡ ನಿರ್ದಿಷ್ಟವಾಯಿನ ದಳ ಬರಿದು ಐತೆ ನಿರ್ದಿಷ್ಟ ಬೀಜಾಕ್ಷರ ಬರಿದು ಆ ಒಂಜಿ ಯಂತ್ರನು ತಯಾರು ಮಲ್ಪುನಂಚಿತ್ ನಾವು. ಐನು ನಿರ್ದಿಷ್ಟ ಜಾಗೆಡ್ ಕಟ್ಟುಡು, ಕೆಲವು ಕೈಕ್ ಕಟ್ಟುನ ಉಂಡು, ಸೊಂಟಗು ಕಟ್ಟುನ ಯಂತ್ರಲು ಉಂಡು. ಅಂಚನೆ ಕೆಲವು ಇಲ್ಲಡು ದೀಪನಂಚಿತ್ನ ಯಂತ್ರ ಎಲ್ಲ ಉಂಡು. ಒಂದು ಆರಾಧನೆದ ಬಗ್ಗೆ ತಾಂಡದ ಒಂಜಾತು ನೋಂಪುಲ್ಲ ಉಂಡು. ಒಟ್ಟು 300 ಹೆಚ್ಚು ನೋಂಪುಲು ಉಂಡು ಜೈನೇರಿಡು ಪಂಡದು. ನೋಂಪು ಪಂಡ ವ್ರತ ಅಂದ ಪಂಡುಲಿ ನಮ ನೋಂಪುದ ಬಗ್ಗೆ ಪನ್ಪುನೇಂಡ ಮಲ್ಪು ಪನ್ಪುನ ಅರ್ಥ ಕೊರ್ಪುಂಡು. ಗ್ರಂಥಲಿಡು ಪೂರ ಪೂಜೆ ನೋಂತೆರು ಪಂಡ ಪೂಜೆ ಮಲ್ತೇರು ಪಂಡದು ಉಲ್ಲೇಖ ಬರ್ಪುಂಡು. ಅಂಚ ವ್ರತ ಮಲ್ಪುನವೇ ನೋಂಪು ಒಂದು ಪಂಡ ತಪ್ಪ ಒಂದು. ಸಾಮಾನ್ಯವಾದ ನೋಂಪು ವ್ರತಾಚರಣೆ ಬಸದಿಡು ಆಚಾರ್ಯರು ಗುರುಕುಲು ಇಜ್ಜಂಡ ಇಂದ್ರನ ಸಮ್ಮುಖಡು ನಡಪುಂಡು. ಒಂದು ಹೆಚ್ಚಾದ ಏರ್ಲ ಮಲ್ಪೋಲಿ ನೆಟ್ ಅಂಜನಕ್ಲು ಪೊಂಜನಕ್ಲು ಪಂಡದಿಜ್ಜಿ ನೋಂಪುಡು ಕತಿಕ್ಕುಲುಂಡು, ವಿಧಿ ವಿಧಾನಲು ಎಂಚ ಮಲ್ಪೋಡು ಪಂಡದುಂಡು. ಅಂಚನೆ ನೆನ್ ಈ ನೋಂಪುಲಿನ ಆಚಾರ್ಯರು ಆರ್ಯಕೇರು ಇಂದ್ರೇರು ಬರವಗು ಕೊಣತೆರು ಪಣ್ಪುನ ವಿಚಾರಲ ಬರ್ಪುಂಡು. ಸೊ ಸಾಮಾನ್ಯವಾದ ನೋಂಪು ಕತಿಕ್ಕುಲು ಬೊಕಾವೆತ ಆಚರಣೆ ಫಲಶ್ರುತಿನ ಸಾಮಾನ್ಯ ಜನಕುಲೆಗ್ ತೀರ್ಥಂಕರೇರು ಇಜ್ಜಿನಂಡ ಮುನಿಕ್ಕುಲು ಪನ್ಪೆರೆ. ನೋಂಪುಡು ಪೂಜೆದ ವಿಧಿ ವಿಧಾನ ಏತ್ ಮುಖ್ಯ ಅಂಚೆ ನೋಂಪುದ ಕತೆ ಉದ್ದೇಶ ಫಲಶ್ರುತಿ ಲಾತಿ ಮುಖ್ಯ. ನೋಂಪುಡು ನಮ್ಮ 4 ಭಾಗ ಮಲ್ಪೊಲಿ. ನೋಂಪುದ ಆರಂಭ, ಕಥಾ ಭಾಗ, ಬೊಕ ಆಚರಣೆದ ವಿಭಾಗ, ಬೊಕ ಅಂತ್ಯ. ಮೂಲ ಕತೆಲ ಬಾರಿ ಮುಖ್ಯ ಆಪುಂಡು. ದಾಯಿಗ್ ಪನ್ನಗ ಒಂಜಿ ನೋಂಪುಡು ಫಸ್ಟ್ಗ್ ಆರಂಭಡ್ ಸ್ತುತಿ ಪದ್ಯ ಇಪ್ಪುಂಡು. ಅವಾಯ್ ಬೊಕ 2ನೇ ಭಾಗಡ್ ನೋಂಪುದ ಕತೆ ಇಪ್ಪುಂಡು. ಈಗ ವಾ ನೋಂಪು ಮಲ್ತನ ಐಟದ ಎಂಚಿನ ಆಪುಂಡು, ಎಂಚೆಂಚಿನ ಆಂಡ್ ಪನ್ಪುನ ಕತೆ ಇಪ್ಪುಂಡು. ಪ್ರತಿ ನೋಂಪುಗ್ಲ ಒಂಜಿ ಕತೆ ಪಿನ್ನಲೆ ಇಪ್ಪುಂಡು. ಬೊಕ ನೋಂಪು ಮಲ್ತಿ ಬೊಕ ಆ ನೋಂಪುದ ಕತೆ ಕೇನೋಡು ಪನ್ಪುನ ಅಂಶ ಎಲ್ಲ ಮೂಲು ಮುಖ್ಯ ಆದಿಪ್ಪುಂಡು. ಬೊಕ ವಿಧಿ ವಿಧಾನಲಿ ಇಪ್ಪುಣ ಎಂಚ ಆಚರಣೆ ಮಲ್ಪುನೆ, ಏತ್ ವರ್ಷ ಪತ್ತುನೆ, ಏತ್ ದಿನ ನಡಪಾವುಡು, ಎಂಚ ವ್ರತದ ಅನುಸರಣೆ ಮಲ್ಪುನೆ, ಬಾಗಿನ ಕೊರ್ಪುನ ಕ್ರಮ ಉಂಡು. ಬೊಕ ವ್ರತ ನೋಂಪು ಪತ್ನಕ್ಲು ದಾನ ಕೊರ್ಪುನ ಕ್ರಮ, ಬೊಕ ವ್ರತನ ವಿಸರ್ಜನೆ ಮಲ್ಪುನ ಈತ ವಿಚಾರಲು ಬರ್ಪುಂಡು. ನೆಟ್ ಮುಖ್ಯವಾದ ಚತುರ್ವಿಂಶತಿ ತೀರ್ಥ ಫಸ್ಟ್ ಮೂಲಸ್ವಾಮಿಗೆ ಪೂಜೆ ನಡಪುಂಡು. ಬೊಕ ಚತುರ್ವಿಂಶತಿ 24 ಜನ ತೀರ್ಥಂಕರಿಗೂ ಪೂಜೆ, ಅಷ್ಟವಿಧಾರ್ಚನೆ, ಅಂಚನೆ ಯಕ್ಷಿಯರಿಗೂ ಷೋಡಶ ಉಪಚಾರ ಪೂಜೆ ನಡಪುಂಡು. ಬೊಕ ನೋಂಪುದ ಅಂತ್ಯವಾಗಡ ಐತ ಫಲ ಎಂಚಿನ ನೋಂಪುದ ಫಲಶ್ರುತಿ ಎಂಚಿನ ಉದಾಹರಣೆಗೆ ಸೌಭಾಗ್ಯ ನೋಂಪು ಆಚರಣೆ ಮಲ್ತಂಡ ಸಾಂಸಾರಿಕ ಜೀವನದ ತೊಂದರೆ ಆ ಪೂಜೆ ಪಣ್ಪುನ. ಅನಂತ ನೋಂಪು ಆಚರಣೆ ಮಲ್ತಂಡ ಅನಂತ ಸುಖ ಪ್ರಾಪ್ತಿ ಆಪುಂಡು ಪಣ್ಪುನ ನಂಬಿಕೆ ಉಂಡು. ಕೆಲವು ನೋಂಪಿಲೆನ್ನ ಪುದರ ಪನ್ಪುನ ರತ್ನತ್ರಯ ನೋಂಪಿ, ಕರ್ಮದಹನ ನೋಂಪಿ, ನಾಗರ ಪಂಚಮಿ ದಪಕ ನಾಗರ ಪಂಚಮಿ ಶ್ರೀಯಾಳ ಷಷ್ಠಿ ವೃತ್ತ ಪಂಡದುಂಡು, ಸೌಭಾಗ್ಯ ನೋಂಪಿ, ಆದಿತ್ಯವಾರ ನೋಂಪಿ, ಪಂಚಾಣ ವೃತ್ತ ನೋಂಪಿ, ಐಂಚ ಪುರ ಜೀವದಯಾಷ್ಟಮಿ ನೋಂಪು ಪುರ ಬರ್ಪುಂಡು. ಒಂದು ನೋಂಪುದ ಬಗೆ ಇಟ್ಟಾಂಡ ನನ್ನ ಮುಖ್ಯವಾದ ಬೊಕ್ಕೊಂಜಿ ಆರಾಧನಾ ವೈಶಿಷ್ಟ್ಯತೆ ಪಂಡ ಮಹಾಮಸ್ತಕಾಭಿಷೇಕ. ಮಸ್ತಕಾಭಿಷೇಕ ನಿಕ್ಲೆ ಗೊತ್ತಿತ್ಲೇಕ ಬಯಲಡು ಉಂಟು ಬಾಹುಬಲಿ ಮೂರ್ತಿಗೆ ನಡಪುಂಡು. ಪ್ರತಿ 14 ವರ್ಷ ಗೋರ ನಡಪುಂಡು. ಒಂದು ಪಂಚ ಕಲ್ಯಾಣ ವಿಧಿ ವಿಧಾನಗಳು ಮಸ್ತಕಾಭಿಷೇಕದ ಸಂದರ್ಭಡು ನಡಪುಂಡು. ಐಟ್ ಮುಖ್ಯವಾದ ಬಾಹುಬಲಿಗ್ ಹೆಚ್ಚಿನ ಪಂಡ ಪಂಚ ಕಲ್ಯಾಣದ ಬಾಹುಬಲಿಗ್ ಮೂಜಿ ಕಲ್ಯಾಣ ಮಾತ್ರ ಇಪ್ಪುನೆ. ಪಂಚ ಕಲ್ಯಾಣ ಇಜ್ಜಿ ಜನ್ಮ ಕಲ್ಯಾಣ, ಗರ್ಭಾವತರಣ ಕಲ್ಯಾಣ ರಡ್ಡಿ ಇಜ್ಜಿ. ದಾಯಿಟ್ ಪಂಡ ಬಾಹುಬಲಿ ಗಂಧ ಕೂಟಿಟ್ಟ ತೀರ್ಥಂಕರ ರಾಯಿನಕ್ಲೆಗ್ ಮೂಜಿ ಕಲ್ಯಾಣ ಇಪ್ಪುಜೆ ಪಂಡ ಆ ತೀರ್ಥಂಕರರಿಗೂ ಪುಟ್ಟದ್ನ
14 ಶುಭ ಸಪ್ನಲು ಊರುಜ್ಜಿ ಪಂಡ ಏರಿಗಿತ್ತೆ ಪಂಚಕಲ್ಯಾಣಲು ಇಜ್ಜೋ ಆ ತೀರ್ಥಂಕರನ ಅಪ್ಪೆಗ್ ಪಂಡ ಆ ಬಂಜಿನಾಲನಾಗ 14 ಶುಭ ಸ್ವಪ್ನಲು ಬೂರುಂಡು ಪಂಡ ಈ ಗೊಮಟೇಶ್ವರನ ಅಪ್ಪೆಗ್ ಇಂಚ ಬೂರುಜ್ಜಿ ಪನ್ಪುನ ಉಂಡು. ಅಂಚನೆ ಮುಕ್ಲಿಗ್ ಗಂಧ ಕುಟ್ಟಿಟ್ಟ ತೀರ್ಥಂಕರ ಆಯ್ನಕ್ಲಿಗ್ ದೇವೇಂದ್ರ ಬತ್ತದ ಜನ್ಮ ಕಲ್ಯಾಣ ಗರ್ಭಾವತರಣ ಕಲ್ಯಾಣ ಮಲ್ಪುಜ್ಜೆ ಪನ್ಪುನ ವಿಚಾರ ಉಂಡು. ಬೊಕ್ಕ 24 ಜನ ತೀರ್ಥಂಕರ ಇರುಲ್ಲೇರೋ ಅಕ್ಲಿಗ್ ಮಾತ್ರ ಸಮವಸರಣ ಪಂಚ ಕಲ್ಯಾಣ ನಡಪುಂಡು. ಆಯ್ನೆಡ್ದವರ ಮಸ್ತಕಾಭಿಷೇಕ ಅನ್ನಾಗ ಗೊಮಟೇಶ್ವರಗೂ ಪಂಚ ಕಲ್ಯಾಣ ಇಪ್ಪುಜೆ ಅವಿತ ಬದಲು ಬೇತೆ ತೀರ್ಥಂಕರರೇಗ ಆ 24 ತೀರ್ಥಂಕರರೇಗ ಆ ಪಂಚ ಕಲ್ಯಾಣ ವಿಧಿ ನಡಪುಂಡು. ಅಪಗನೆ ಏಕಡ್ ಪಂಡ್ಲೆಕ್ಕ ಸಿದ್ಧ ಚಕ್ರಾರಾಧನೆ ವಿಧಾನ ನಡಪುಂಡು. ಇತ ನಿಕ್ಲಿ ಪುರ ಗೊತ್ತಿತ್ತ ಲೆಕ್ಕ ಕರ್ನಾಟಕಡು ಶ್ರವಣಬೆಳಗೊಳ ಧರ್ಮಸ್ಥಳ ಕಾರ್ಕಳ ವೇಣೂರು ಈ ಜಾಗೆಲೆಡೆ ಬಾಹುಬಲಿ ಸ್ವಾಮಿನ ಮಲ್ಲ ಮೂರ್ತಿಲು ಉಂಡು. ಸೊ ಬಾಹುಬಲಿ ಮೂರ್ತಿಗೆ ಜಲ ಕ್ಷೀರ ಗಂಧ ಚಂದನ ಇಕ್ಷು ರಸ ಪಂಡ ಕರುಂಬುದ ಪೇರು ಕಷಾಯ ಅರಶಿನ ಕಲ್ಕಚೂರ್ಣ ಇಂಚಿತ್ತಿನ ದ್ರವ್ಯ ಹಿಡ್ದು ಅಭಿಷೇಕ ಮಲ್ಪೇರು. ಪಂಚಕಲ್ಯಾಣ ವೇಕಡೆ ಪಂಡ ತೀರ್ಥಂಕರರಿಗೆ ನಡಪುನಂಚಿತ್ತು ನಾವು ಐಟ್ ಸೂರತ್ ಗರ್ಭಾವತರಣ ಕಲ್ಯಾಣ ಅಂತ ಬರ್ಪುಂಡು. ಗರ್ಭಾವತರಣ ಕಲ್ಯಾಣಡು ತೀರ್ಥಂಕರ ಆಪುನಂಚಿತ್ತಿನ ತೀರ್ಥಂಕರ ಇರ್ಲೇರೋ ಆ ಬಾಲ್ಯದ ಅಪ್ಪೆಗ್ ಗರ್ಭಶುದ್ಧ ಮಲ್ಪುನಂಚಿತ್ತಿನ ಕ್ರಿಯೆ ನಡಪುಂಡು. ಐಕ್ ಸಲ ಅದು ಶಚಿದೇವಿ ದೇವೇಂದ್ರನ ಬುಡೆದಿ 8 ಜನ ಪುಂಜೋಗ್ಲು ಪಂಡ ಕನ್ಯೇರೇನ್ ಆ ಕನ್ಯೇರ್ ಪಂಡ ಶ್ರೀ ಹ್ರೀ ಧೃತಿ ಕೀರ್ತಿ ಬುದ್ಧಿ ಲಕ್ಷ್ಮಿ ಕಾಂತಿ ಪಂಡ್ಪುನಕ್ಲು ಮುಕ್ಲಿನ ಕಡಪುಡಾವಲು ಶಚಿದೇವಿ. ಈ ಕ್ರಿಯೆಟ್ ಪಂಡ ಜಿನ ಬಾಲಕನ ಅಪ್ಪೆ ಏರು ಬಂಜಿನಲ್ಲ ಆದಿಪ್ಪೆರ ಅಕ್ಲಿಗ್ ಗರ್ಭಶುದ್ಧ ಮಲ್ತದ ಪೂಜೆ ಮಲ್ಪುನಂಚಿತ್ತಿನ ಕೆಲವೊಂದು ವಿಧಿವಿಧಾನಲು ಪುರ ಉಂಡು. ಮುಂದೆನೆ ಇಂದ್ರಿಯರ ಅಲ್ಪ ಮಲ್ಪೇರು ಅಂಚನೆ ಗರ್ಭಾವತರಣ ಕಲ್ಯಾಣ ಬೊಕ್ಕ ಜನ್ಮ ಕಲ್ಯಾಣ ಅಂತ ಪಂಡದುಂಡು. ಜಿನ ಬಾಲಕನ ಪುಟ್ಟು ಆಯ್ ಕೂಡ್ಲೆ ಮಸ್ತ್ ಅತಿಶಯಲು ಉಂಡಾಪುಂಡು ಪಂಡ ವಿಚಿತ್ರಲು ಪೂರ ನಡಪುಂಡು. ಪಂಡ ಜಿನ ಬಾಲಕೆ ಪುಟ್ಟಿ ಕೂಡ್ಲೆ ಪೂರ ದಿಕ್ಕಡು ಶಾಂತ ವಾತಾವರಣ ತಂಪು ಕಂಪೆನೆದ ಗಾಳಿ ಬೀಜುಂಡು ಉತ್ಸಾಹ ಸೃಷ್ಟಿ ಆಪುಂಡು ಬಾನ ಸುದೆ ಬೊಲ್ಪಾಪುಂಡು. ಅಂಚನೆ ಸ್ವರ್ಗಡ್ ಗಂಟದ ಶಬ್ದಕ್ಕೇನುಂಡು ಪಾತಾಳ ಲೋಕಡು ಶಂಖದ ಶಬ್ದ ಜ್ಯೋತಿರ್ಲೋಕಡು ಸಿಂಹದ ಶಬ್ದ ವ್ಯಂತರ ಲೋಕಡು ನಗಾರಿದ ಶಬ್ದ ಇಂಚ ಪುರಕೇನುಂಡು ಒಂದು ಪುರ ವಿಚಿತ್ರಲು ದೇವೇಂದ್ರನ ಪೀಠಡು ಕಂಪನ ಆಪುಂಡು. ಅಂಚನೆ ದೇವೇಂದ್ರ ಐರಾವತಡು ಇಂದ್ರಾಣಿ ಪಂಡ ಶಚಿದೇವಿ ನೊಟ್ಟಗ ಪೋನಾಗ ಒಂದು ಜಿನ ಬಾಲಕ ಇತ್ತನಡೆ ಬತ್ತದು ಜನ್ಮಾಭಿಷೇಕಗು ಸಲಾದು ಜಿನನ ಅಪ್ಪೆಗ್ ಮಾಯ ನಿದ್ರೆ ಬರ್ಪಾವೇರ ಹಿಡ್ದು ఒక ಪಾಂಡುಕ ಶಿಲೆಕ್ ಬಾಲೆನ್ಲೆ ತಂದು ಪೋಪೇರ ಅವಳು ಕ್ಷೀರ ಸಮುದ್ರದ ನೀರು ಹಿಡಿದು ಅಭಿಷೇಕ ಮಲ್ಪೇರು. ಅಲ್ಪ ಕರ್ಣಬೇದಿ ಅಲಂಕಾರ ವಸ್ತ್ರ ಜಾತ ಕರ್ಮ ಸಂಸ್ಕಾರ ಪೂರ ನಡಪುಂಡು. ಪೂರ ಜಿನ ಬಾಲಕ ಗೆಂಚಿನ ಸಂಸ್ಕಾರ ಅವಡವು ಪೂರ ನಡಪುಂಡು. ಒಂದು ಜನ್ಮ ಕಲ್ಯಾಣ ಬೊಕ್ಕ ದೀಕ್ಷಾ ಕಲ್ಯಾಣ ಪಂಡದು ಬಾಲ್ಯ ಮಲ್ಲ ಅದು ಹಿರಿಯಕ್ಲೆಡ ರಾಜ್ಯ ಭಾರ ವಯಸ್ಸ ಒಂದು ಬೊಕ್ಕ ದೇವೇಂದ್ರ ಭತ್ತದ ರಾಜ್ಯಾಭಿಷೇಕ ಕಾರ್ಯ ಪೂರ ಆಪುಂಡವು ಪೂರ ಅದು ನರಮಾನಿ ಬೋಗುಡು ಮೆರೆಯೊಂದಿಪ್ಪುನಾಗ ದೇವೇಂದ್ರನೇ ಭೋಗದ ನಶ್ವರತೆಯನ್ನು ಹೆರಿಪಾವರೆಗಿಸಲಾದ ಕೆಲವೊಂಜಿ ಸಂದರ್ಭನ ಸೃಷ್ಟಿ ಮಲ್ಪೆ. ಅಪಗ ತೀರ್ಥಂಕರ ಆಪುನ ಭವ್ಯ ಜೀವಿಗೂ ಪೂರ ಭೋಗ ಶಾಶ್ವತ ಅರ್ಥ ಪಂಡು ಗೊತ್ತದ ದೀಕ್ಷೆ ಪಡೆದು ತಪಶ್ಚರ್ಯಗೂ ಪಿದಾಡುವೇರು ಒಂದು ದೀಕ್ಷಾ ಕಲ್ಯಾಣ. ಈ ಸಂದರ್ಭಡ್ಲ ದೇವೇಂದ್ರ ಬತ್ತದು ತುತ್ತೈತ ಪುರ ದೆತ್ತದು ಬೊಕ್ಕ ಕುಲ್ಲಾದ ಕೇಶಲೋಚನ ಪುರ ಮಲ್ತದು ಆ ಜಿನ ಆಪುನ ಅಂಚಿತ ಒಂಜಿ ಜೀವಿಗ್ ಅಷ್ಟವಿಧಾರ್ಚನೆ ಪೂಜೆ ಪುರ ನಡಪುಂಡು. ಇಂಚಿತ್ನ ಕ್ರಿಯೆಕುಲು ಕಟ್ಟಲು ಪುರ ಉಂಡು. ಮುಂದೇನ ಇಂದ್ರಿಯರು ಮಂತ್ರ ಪೂರಕವಾದ ಮಲ್ಪೇರು. ಬೊಕ್ಕ ಕೇವಲ ಜ್ಞಾನ ಕಲ್ಯಾಣ ತಪಸ್ಸು ಮಲ್ಪುನಂಚಿತ್ನ ಆತ್ಮ ಅಥವಾ ಜಿನೇರು ಎಂಚಿನ ಮಲ್ಪೇರ್ ಪಂಡ ಅಕ್ಲೆಗ್ ಜ್ಞಾನ ಆಪುಂಡು. ಜ್ಞಾನೋಯ ಪಂಡ ಮತಿ ಶ್ರುತ ಅವಧಿ ಜ್ಞಾನದೊಟ್ಟಗ ಮನಪರ್ಯಾಯ ಜ್ಞಾನಲ ಉಂಡಾಪುಂಡು. ಪಂಡ ಅಷ್ಟಕರ್ಮಲನ್ನು ಪಂಡ್ಪ ಕೆಲವು ಘಾತಿ ಕರ್ಮ ಬೊಕ್ಕ ಅಘಾತಿ ಕರ್ಮ ಪಂಡ್ಪುನ ಉಂಡು. ಅಷ್ಟಕರ್ಮಲಿನ ಅಕ್ಲು ನಾಶ ಮಲ್ತಿ ಬೊಕ್ಕನೆ ಅಕ್ಲಿಗ ಕೇವಲ ಜ್ಞಾನ ಪ್ರಾಪ್ತಿ ಆಪುನೆ ಪಂಡದು. ಒಂದೇನು ಕೇವಲ ಜ್ಞಾನ ಕಲ್ಯಾಣ ವಿಧಿಪೂರ್ವಕವಾದ ಅಲ್ಪ ಒಂದು ಮಲ್ಪೇರು ಮಸ್ತಕಾಭಿಷೇಕದ ಆಗ ಈ ಒಂದು ವಿಧಿವಿಧಾನ ಎಲ್ಲ ಒಂದು ಮಲ್ಪೇರು. ಅಂಚನೆ ನಿರ್ವಾಣ ಕಲ್ಯಾಣ ಒಂದು ಕೇವಲ ಜ್ಞಾನ ಕಲ್ಯಾಣ ಇಬ್ಬಕ ನಿರ್ವಾಣ ಕಲ್ಯಾಣ ಪಂಡದು ಬರ್ಪೇರು. ನಿರ್ವಾಣ ಕಲ್ಯಾಣಡು ತೀರ್ಥಂಕರರಿಗೆ ಕೇವಲ ಜ್ಞಾನ ಅಂಡ ಪಂಡ ಸಂಯೋಜ ಕೇವಲ ಅವಸ್ಥೆ ಇಪ್ಪುಂಡು. ಉಂಡೆಡ್ದವರ ಮುಕ್ತಿ ಹಿಕ್ಕದಿಪ್ಪುಜಿ ಅಂಚ ದಿವ್ಯ ಧ್ವನಿನ ನಿರೋಧಿಸಾಯಿನ ತೀರ್ಥಂಕರೇರು ಸಮವಸರಣ ಮಂಟಪಡ್ದು ಪಿದೇ ಬತ್ತದು ಯೋಗ ನಿರೋಧನದೇ ತೊಂದು ಶುಕ್ಲ ಧ್ಯಾನದ ಬಲ್ಲೊಡ್ದು ದೇಹ ತ್ಯಾಗ ಮಲ್ತದ್ದು ಮುಕ್ತಿ ಪಡೆಯೋನ್ ಬೇರೆ. ಈ ಸಂದರ್ಭಡು ದೇವೇಂದ್ರನೇ ಪರಿವಾರ ಸಮೇತ ಬತ್ತದು ನಿರ್ವಾಣ ಕಲ್ಯಾಣ ನಡಪಾವೆ. ಯಾಗ ಮಂಟಪಡು ತೀರ್ಥಂಕರನ್ನ ಬಿಂಬೋನಿದ್ದು ಅಷ್ಟಗುಣಕುಲೇನು ಪ್ರತ್ಯೇಕ ಪೂಜೆ ಶುದ್ಧ ಭಕ್ತಿ ಶ್ರುತ ಭಕ್ತಿ ಚಾರಿತ್ರ ಭಕ್ತಿ ಯೋಗ ಭಕ್ತಿ ಶಾಂತಿ ಭಕ್ತಿ ನಿರ್ವಾಣ ಭಕ್ತಿಲೇನು ಪಿದಡ್ಪಾದ ಅಭಿಷೇಕದ ವಿಧಿಕುಲೇನು ನಡಪಾವೇರು. ಒಂದು ಪೂರ ವಿಧಿವಿಧಾನಡೆ
ನಡಪುನಂಚಿತ್ತಿನ ಪಂಚಕಲ್ಯಾಣ. ಪಂಚಕಲ್ಯಾಣ ಒಂದು ಮಸ್ತಕಾಭಿಷೇಕದ ಬಗ್ಗೆ ಇತ್ತು ಕಿನ್ಯ ಮಾಹಿತಿ ಅಂಡ ಬೊಕ ರಥೋತ್ಸವ ಪನ್ಪುನ ಉಲ್ಲ ಎಂಕ್ಲ ಕರಾವಳಿ ಭಾಗಡ್ ಮಸ್ತ್ ನಡಪುಂಡು ಬಸ್ತಿಲ್ಲೆಡ್. ರಥೋತ್ಸವ ಪಂಡ ಮೂಲ ದೇವರನ ಉತ್ಸವ ಬಿಂಬನ ಅಲಂಕಾರ ಮಲ್ತದ್ನ ತೇರಿಡ್ದಿದ್ದು ಒಯ್ತದ್ದು ಮೆರವಣಿಗೆ ಮಲ್ಪುನಂಚಿತ್ ನಾವು ಒಂದೇನ ಶ್ರೀ ವಿಹಾರ ಇಜಂಡ ಜಿನಯಾತ್ರಾ ಮಹೋತ್ಸವ ಅಂತ ಪಣ್ಪೇನೆ. ರಥೋತ್ಸವಡ್ಲ ಹೆಚ್ಚಾದ ಶ್ರೀ ವಿಹಾರ ಇಜಂಡ ಜಿನಯಾತ್ರಾ ಮಹೋತ್ಸವ ಒಂದೊಂಜಿ ಚಲಿಸನಂಚಿತ್ನ ಸಮಾವಸರಣ ಅಂತ ಪಣುಲಿ. ಅವು ಎಕಡೆ ಜಿನಸಭೆ ಅಂದ ಎಂಚಿನ ಪಂಡೇನು ಜಿನೇರ್ನ ಪಾತಿರ ಬರ್ಪುನಂಚಿತ್ನ ಒಂಜಿ ಮಂಟಪ ಎಂಚಿನ ಉಂಡು ಒಂದು ಚಲಿಸಾವನಂಚಿತ್ನ ಜಿನ ಮಂಟಪ ಅಂದೆ ಪಣುಲಿ. ಸೊ ಪೂರ ಬಸ್ತಿಲೇಡ್ ನಡಪುಜಿ ಕೆಲವು ಬಸ್ತಿಲೇಡ್ ಮಾತ್ರ ನಡಪುಂಡು. ವಾ ಬಸ್ತಿಡ್ ಕೆಲ ಮುಖ್ಯವಾದ ಬಸ್ತಿ ಪಂಡ ಹೊಸ ಬಸ್ತಿಡ್ ಚಂದ್ರನಾಥ ಸ್ವಾಮಿ ರಥೋತ್ಸವ, ಬಡಗ್ ಬಸ್ತಿಡ್ ಚಂದ್ರನಾಥ ಸ್ವಾಮಿ ರಥೋತ್ಸವ, ಹಿರೇ ಬಸ್ತಿಡ್ ಶಾಂತೀಶ್ವರ ಸ್ವಾಮಿ ರಥೋತ್ಸವ, ಬೆಟ್ಟದ ಬಾಹುಬಲಿ ಸ್ವಾಮಿ ರಥೋತ್ಸವ ಪಂಡದ ಕೆಲವು ಬಸ್ತಿಲೇಡ್ ಪುರ ನಡಪುಂಡು. ಅಂಚನೆ ಜೈನ ಬಸದಿಲೇಡ್ ನಡಪುನ ಬೊಕ್ಕೊಂಜಿ ಧಾರ್ಮಿಕ ವಿಧಿ ಪಂಡ ಧಾಮ ಸಂಪ್ರೋಕ್ಷಣೆ. ಧಾಮ ಪಂಡ ಕ್ಷೇತ್ರ ಪಂಡದ ಅರ್ಥ. ಒಂಜಿ ಕ್ಷೇತ್ರ ಶುದ್ಧ ಓಡಂಡ ಧಾಮ ಸಂಪ್ರೋಕ್ಷಣೆ ವಿಧಿನ ಮಲ್ಪೇರು. ಈ ವಿಧಿಟ್ಟು ಹೆಣ್ಮದಿಕ್ಕಲೆಗ್ ಒರ್ಮ ಕಲಶದ ಇದು ಆ ಕಲಶದ ನೀರಿನ ಪೂಜೆ ಮಲ್ತದ್ದು. ಧಾಮಗ್ ಪಂಡ ಕ್ಷೇತ್ರಗ್ ಸಂಪ್ರೋಕ್ಷಣೆ ಮಲ್ತದ್ದು ಶುದ್ಧೀಕರಣ ಮಲ್ಪೇರು. ನೆಕ್ಕಲ ಮಸ್ತ್ ವಿಧಿ ವಿಧಾನಲು ಉಂಟು. ಬೊಕ ನವಗ್ರಹ ದೇವತೆಲಿನ ಪೂಜೆಲ ಬರ್ಪುಂಡು. ಇಂಕಲ ಜೈನರ ಎಡ್ಲ ನವಗ್ರಹ ದೇವತೆಲಿನ ನಂಬಿಕೆ ಉಂಡು. ಜೈನರಡ್ ಎಂಚ ಪಂಡ ಒರ್ಮ ಗ್ರಹಕ್ಲೆಗ್ ಒರ್ಮ ತೀರ್ಥಂಕರ್ ಉಳ್ಳೇರು. ಇತ್ತೆ ಆದಿತ್ಯ ಗ್ರಹಕ್ ಪದ್ಮಪ್ರಭ ತೀರ್ಥಂಕರ್, ಸೋಮ ಗ್ರಹಕ್ ಚಂದ್ರಪ್ರಭ ತೀರ್ಥಂಕರ್, ಕುಜಗ್ರಹಗ್ ವಾಸುಪೂಜ್ಯ ತೀರ್ಥಂಕರ್ ಇಂಚ ತೀರ್ಥಂಕರ್ ಎಲ್ಲ ಉಳ್ಳೇರು. ಐಕ್ ಆ ತೀರ್ಥಂಕರಿಗೆ ಸಂಬಂಧಿಸಿದ ಯಕ್ಷಿಯರ್ಲು ಇಪ್ಪೇರು. ಅಕ್ಲಿಗೂ ಪೂಜೆ ಸಂದುಡು ಎಂಚಿನಾಳ ಗ್ರಹಚಾರ ದೋಷಲು ಇತ್ತಂಡ ಜನ ಒಂಜಿ ಗ್ರಹಕ್ಕೆ ಪಟ್ಟಿನ ಸಮಸ್ಯೆಲು ಇತ್ತಂಡ ಆ ಗ್ರಹಕ್ಕೆ ಸಂಬಂಧಪಟ್ಟಿನ ತೀರ್ಥಂಕರ ಇರಬೇಕ ಯಕ್ಷಿಯರಿಗೆ ಪೂಜೆನ ಕೊರ್ಪುನಂಚಿನ ಕಟ್ ಜೈನ ಧರ್ಮಡ್ ಉಂಡು. ನನ್ನ ಮಿತ್ತು ಒಂತಂತೆ ಪೂಜೆದ ವಿಚಾರ ಬಗ್ಗೆ ಪಣಂದು ಪೊಪ್ಪೆ. ವಾರ್ಷಿಕ ಆವರ್ತನ ಪರ್ವಲು ಪಂಡದು ಬರ್ಪುಂಡು. ವರ್ಷಡು ನಡಪುನಂಚಿತನ ಪರ್ವಲು ಮುಖ್ಯವಾದ ಧನು ಪೂಜೆ. ಧನುರ್ಮಾಸಡು ಸಂಕ್ರಾಂತಿದ ಪಗ ಬರ್ಪುನಂಚಿತ್ನ ಪೂಜೆ ಒಂದು ಪುಲ್ಯಕ್ಕೆಲಗ್ ಬೇಗ ಲಕ್ಕದ ಬಸ್ತಿಡು ಮಲ್ಪೇರು. ಮುಖ್ಯವಾದ ಧನುರ್ಮಾಸೆ ಜಿನೇಂದ್ರಾಣಂ ಪ್ರಾತಃ ಕಾಲೇನ ಪೂಜಿತಂ ವಾತಪಿತ್ತ ಕಫೋದ್ರೇಕಂ ಪೂರಾರೋಗ ವಿನಶ್ಯತಿ ಪಂಡದು ಎನ್ನುವೇರ ದಾಲ ಆರೋಗ್ಯದ ದೋಷ ಇತ್ತನೆಲ್ಲ ಕರಿಯಡು ಪಂಡದು ಧನು ಪೂಜೆನ ಮಲ್ಪುನಂಚಿತ್ತ ಉದ್ದೇಶ. ಬೊಕ್ಕ ಬರ್ಪುನ ಯುಗಾದಿ ಬರ್ಪುನ ಎಂಕ್ಲೇಟು ಜೈನರೆಡೆಂಚ ಮಲ್ಪೇರು ಪಂಡ ಚಾಂದ್ರಮಾನ ಯುಗಾದಿನ ಆಚರಣೆ ಮಲ್ಪೇರು. ನೆಟ್ಟು ಶ್ರೀಮುಖ ದರ್ಶನ ಮಲ್ಪೇರು ಪಂಡ ಪುಲ್ಯ ಕಾಂಡೆ ಪೋದು ಜಿನಬಿಂಬ ದರ್ಶನ ಮಲ್ಪೋಡು ಪಂಡದು. ಐತೆ ಆಯ್ಜಿ ಕೈತರಡು ಬಸ್ತಿ ಇಜ್ಜಿ ಪಂಡ ಇಲ್ಲಲೆ ಒಂಜಿ ಕಲಶದಿದು ಆದಿನಾಥ ತೀರ್ಥಂಕರ ಎನ್ನದು ಆ ಕಲಶಗ್ ಪೂರ್ದು ಪೂರ ಅಲಂಕಾರ ಮಾಡ್ತದೆ ಶ್ರೀಮುಖ ದರ್ಶನ ಅಂದ ಪಂಡು ಮಲ್ಪೇರು. ಆನೆ ಯುಗಾದಿದ ಪಗ ಚರು ರೂಪಡು ಪರಮಾನ ಜಡ ಪಾಯಸನ ದೇವರಿಗೆ ಅರ್ಚಣೆ ಮಲ್ಪೇರು. ಬಸ್ತಿಗೆ ಪೋವರ ಆಪುನಕ್ಲು ಅಷ್ಟವಿಧಾರ್ಚನೆ ಮಲ್ತದು ಧರ್ಮಶ್ರಮಣ ಮಲ್ಪೇರು. ಆನೆ ಧಾರ್ಮಿಕ ಉಪನ್ಯಾಸ ಬೊಕ್ಕ ಪಂಚಾಂಗ ಶ್ರಮಣ ನಡಪುಂಡು. ಅಂಚನೆ ಮಹಾವೀರ ಜನ್ಮ ಕಲ್ಯಾಣ ನಡಪುಂಡು. ಮಹಾವೀರ ಸ್ವಾಮಿ ಪುಟ್ಟಿನ ದಿನ ತಪ್ಪಗ ಒಂದು ಚೈತ್ರ ಶುದ್ಧ 13 ತಾನಿ ವರ್ತಮಾನ ಕಾಲದ 24ನೇ ತೀರ್ಥಂಕರ್ ಮಹಾವೀರ ಸ್ವಾಮಿ ಪುಟ್ಟಿದ ದಿನ ಅಪ್ಪಗ ಮಹಾವೀರ ಜಯಂತಿ ನಡಪುಂಡು. ಮಹಾವೀರ ಸ್ವಾಮಿನ ಬಿಂಬನ ತೊಟ್ಟಿಲ್ಗ ಪಾಡ್ದು ಪುದರ್ ದೀಪುನ ನಾಮಕರಣ ಶಾಸ್ತ್ರ ಆಚರಣೆ ಪುರ ಮಲ್ಪೇರು. ಆ ದಿನ ತಾನಿ ಬಡವರಿಗೆ ದಾನ ಮಲ್ಪೇರು. ಅಹಿಂಸಾ ವ್ರತನ ವಿಶೇಷವಾದ ಪಾಲಿಸಾವೇರು. ಮಹಾವೀರ ಸ್ವಾಮಿನ ಪೂಜೆ ಅಷ್ಟವಿಧಾರ್ಚನೆ ಪುರ ನಡಪುಂಡು. ಬೊಕ್ಕ ಅಕ್ಷಯ ತದ್ದಿಗೆ ವೈಶಾಖ ಶುದ್ಧ ತೃತೀಯನ ಜೈನರ ಅಕ್ಷಯ ತೃತೀಯ ಪಂಡದ ಆಚರಣೆ ಮಲ್ಪೇರು. ಜೈನ ಧರ್ಮದ ನೆಟ್ಟು ನಂಬಿಕೆ ಪಂಡ ವೃಷಭನಾಥ ತೀರ್ಥಂಕರೇರು ಮುನಿ ದೀಕ್ಷೆ ತೊಂದಿಪ್ಪೇರು. ಅಪ್ಪಾಗ ಆಜಿ ತಿಂಗಳು ಮುಟ್ಟ ಆರೆಗೂ ನುಪ್ಪು ನೀರು ದೆತ್ತೊಂದೆ ಅನಶನ ವ್ರತ ಟಿಪ್ಪೇರು. ಅಕ್ಷಯ ತೃತೀಯದಾನಿ ಹಸ್ತಿನಾಪುರತ ರಾಜೆ ಶ್ರೇಯಾಂಸೆ ಪಣ್ಪುನಾಯೆ ವೃಷಭೆರೆಗ್ ಕರ್ಮುದ ಪೇರು ಕೊರ್ದು ಆಹಾರದಾನ ಮಲ್ತೇರು ಪಂಡದು ಜೈನ ಪುರಾಣಡ್ ಪಣ್ಪುಂಡು. ಸೊ ಆಹಾರದಾನ ಮಲ್ತಿನ ಫಲಟು ಶ್ರೇಯಾಂಸ ರಾಜಗ್ ಅಕ್ಷಯ ಸುಖ ಪ್ರಾಪ್ತಿಯಾಪುಂಡು. ನೆನ ಶ್ರುತ ಪಂಚಮಿ ಪಂಡದ ಬರ್ಪುಂಡು. ಅಂಚನೆ ಅಷ್ಟಹಾನಿಕ ಪರ್ವ, ಗೌರಿ ವ್ರತ, ಚಾತುರ್ಮಾಸ, ನಾಗರ ಪಂಚಮಿ, ಬೊಕ್ಕ ಮುಕುಟ ಸಪ್ತಮಿ ಪಂಡದ ಬರ್ಪುಂಡು. ಮುಕುಟ ಸಪ್ತಮಿ ಪಂಡ
ನಿರೂಪಕಿರ್ ಜಿನ ಪನ್ಪಿನಿರ್ದು ಜೈನ ಪರಿಕಲ್ಪನೆ ಬೊಕ್ಕ ತುಳುನಾಡ ಜೈನರಿನ ನಂಬುಗೆಲು ಆಧ್ಯಾತ್ಮ ವಿಚಾರ ಬೊಕ್ಕ ಆರಾಧನಾ ಕ್ರಮಕ್ಕೊಲೆನ ವೈವಿಧ್ಯತೆಯನ್ನು ಸೇರಿದಿ ಪತ್ತೆರನ ದುಂಬತ್ತ ದಿನ ತುಳು ಎಮ್ಮೆ ಕಲ್ಪಾಡ್ತಿ ಅಂಚನೆ ಈ ಮಣ್ಣದ ಯಕ್ಷಗಾನದ ಹೊರಟು ಅಪ್ಪೆ ಕಲಾಮಾತೆನ ಸೇವೆ ಮಲ್ತೊಂದಿಪ್ಪುನ ಶ್ರೀಮತಿ ಶುಭಾಶಯ ಇರೆಗು ಸೊಲ್ಮೆಲು ಮೇಡಮ್. ನನ್ನ ದುಂಬುಗು ಲೇಸದ ಮಲ್ಲ ಬಿನ್ನೆರಾಯ್ನ ಶ್ರೀ ಪ್ರಶಾಂತ್ BR ಸರ್ ಈ ಲೇಸದ ಬಗೆಟ್ ರಡ್ಡ್ ಮದಿಪುದ ಪನಿ ಬಿರ್ಕೊಡುಂದು ಭಿನ್ನಾಯ್ತೊಂದುಲ್ಲೆ. ಮಾತೆರೆಗ್ಲೆನ್ನ ಸೊನ್ಮೇಲು ಒಂಜಿ ಅದ್ಭುತವಾಯಿನ ಕಾರ್ಯಕ್ರಮ ಉಲ್ಲೆ ಎಂದು ಇಂಕ್ ಅನಿಸಾಂಡು ದಯಪಂಡ ಇಂಕ ತುಳುನು ನಾ ಸಾಮಾನ್ಯ ಅದು ಪಾತಿರುವ ಒಂಜಿ ಸಂವಹನ ಭಾಷೆ ಅದು ಇಲ್ಲಾಡ್ಲ ಬೇತೆ ಕೊಡಿಡ್ಲ ಪಾತಿರುವ ಆಂಡ ಯಾನ್ ಫಸ್ಟ್ ಸುರು ಪನ್ನಡ ಆಕಾಶ್ ಈರ್ನ ಒಂಜಿ ಕವಿತೆ ಪಂಡದಿರಂಜಿ ಶುರು ಮಲ್ತಿನ ರೀತಿ ಎಂಕ್ ಭಾರಿ ಖುಷಿ ಆಂಡ್ ದಯಪಂಡ ತುಳುನಾಡದ ಸಿರಿವಂತಿಕೆ ಭಾಷೆಡಿಪ್ಪನ ಸೌಂದರ್ಯ ಬೊಕ ಶಾಸ್ತ್ರೀಯ ಶಬ್ದ ಪ್ರಯೋಗ ಉಂಡತ ಮಸ್ತ್ ಜನ ಗೊತ್ತುಜಿ ಎನ್ನೆಲ್ಲ ಸೇರ್ದು ಮಸ್ತ್ ಜನ ಹಿಡಿದು ದೂರ ಆತೇರು ಆಂಡ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪುನ ಹಿಡಿದು ಬೊಕ ಅಂಚಿತ್ನ ಒಂಜಿ ಆ ಸೌಂದರ್ಯ ದಿಂಜಾವ್ ನಡೆದಾರೆ ತುಳುನಾಡಿನ ಬಗ್ಗೆ ಇಪ್ಪುನ ಅಂಚಿತ್ನ ಈ ಪರಿಕಲ್ಪನೆ ಬದಲಾಯಿಸೊಂಡು ಅನ್ನ ಒಂಜಿ ಅಭಿಪ್ರಾಯ. ನನ್ನ ಈ ಇನಿತ್ತ ಕಾರ್ಯಕ್ರಮದ ವಿಷಯ ಜೈನ ಧರ್ಮದ ಆಚರಣೆ ಆರಾಧನಾ ಕ್ರಮಗಳ ಬಗ್ಗೆ ಆದರ್ಶ ಮೇಡಮ್ ಬಹಳ ಒಂಜಿ ಮಸ್ತ್ ವಿಶೇಷ ಆದ ಪಂಡೇರು ನಮ್ಮ ತುಳುನಾಡು ಪಣ್ಣಾಗ ಆಯ್ತಾ ಒಂಜಿ ಪೊರ್ಲು ತೋಜುನನೆ ಜೈನ ಧರ್ಮದ ಇಂಪ್ಯಾಕ್ಟ್ ಆಯ್ತು ಉಂಡು ಗೊತ್ತಾಪುಂಡು ದಯಪಣ್ಣ ಪ್ರತಿಯೊಂಜಿ ಆರಾಧನಾ ಕ್ರಮ ನಮ್ಮ ಇಪ್ಪುನ ರೀತಿ ನೀತಿ ಮುಕ್ತ ಇಪ್ಪುನ ಜೈನ ಬಸದಲ್ಲಿ ಇಪ್ಪುಡು ಅತ್ತ ಶಾಸನ ಗ್ರಂಥ ಪ್ರತಿಯೊಂದು ಏಟ್ಲ ನಮ್ಮ ಜೈನ ಧರ್ಮದ ಆ ಒಂಜಿ ಆಚರಣೆದ ಏತ್ ಮಾತ ವಿಧಿವಿಧಾನ ಉಂಡು ಮಾತ ಒಂಜಿ ಪ್ರೀತಿ ತಿಕ್ಕುನ ಎಂಗ್ಲೆ ಗೊತ್ತಾಪುಂಡು ಅಂಡ್ ಆಯ್ತ ಉಲಾಯಿ ಇಪ್ಪುನಂಚಿತ್ನ ತೆರೆಯೋಡಾನ ಅಂಚಿತ್ನ ದುಂಬುದ ಜನಾಂಗ ತೆರೆಯೋಡನ ಅಂಚಿತ್ನ ಇತ್ತೆದ ಯುವ ಜನಕ್ಕೆ ತೆರೆಯೋಡನ ಅಂಚಿತ್ನ ವಿಷಯ ಮಸ್ತ್ ಉಂಡು ಅವೆಲ್ಲ ಶುಭಾಶಯ ಮೇಡಮ್ ಮಸ್ತ್ ಪ್ರೀತಿ ಪಂತೇರು ಒಂಜಿ ಖುಷಿತ ವಿಚಾರ. ನನ್ನ ಈ ಸಂಸ್ಥೆ ಪಂಡ ಈ ಒಂಜಿ ಅಧ್ಯಯನ ಪೀಠ ತುಳು ಅಧ್ಯಯನ ಪೀಠ ಮಲ್ತದಿಪ್ಪುನ ಇಂಚಿತ್ನ ಒಂಜಿ ವೆಬಿನಾರ್ ಮಸ್ತ್ ಉಪಯೋಗ ಆಪುಂಡು ದಯಪಂಡ ನಮ್ಮ ಕನ್ನಡ ಭಾಷೆದ ಬಗ್ಗೆ ನಮ್ಮ ಇತ್ತ ಬೆಂಗಳೂರು ಅಂತಂದು ಪಾತಿರುವ ಕನ್ನಡ ನಾರ್ತ್ ಕನ್ನಡ ನಮ್ಮ ಕರ್ನಾಟಕದ ಈ ರೀತಿ ಭಾಷೆ ಉಂಡು ಇಚ್ಚಿದ ಸೊಬಗುಂಡು ಅಂಚನೆ ತುಳುನಾಡದ ಬಗ್ಗೆ ಕೂಡ ನಮ್ಮ ಅಂಚನೆ ಒಂಜಿ ಬೆರಿ ತಟ್ಟೊಂದು ಕೈಗೆತ್ತದ ಪಾತಿರಲಿ ದಯಪಂಡ ತುಳುನಾಡುಗಳ ಅವೇ ಒಂಜಿ ಶ್ರೀಮಂತಿಕೆ ಉಂಡು ಅವೇ ಒಂಜಿ ಸಂಸ್ಕೃತಿ ಉಂಡು ಆ ಸ್ವಂತಿಕೆ ಉಂಡು ಪನೊಲಿ ಅಂಚಿದ್ದ ಆ ಸ್ವಂತಿಕೆನು ಪ್ರಸರಣ ಮಲ್ಪುನೇಟ್ ದುಂಬುದ ಜನಾಂಗಗ್ ನಮ್ಮ ಇತ್ತೆದ ಒಂಜಿ ಯುವಕರಿಗೆ ಸ್ಪ್ರೆಡ್ ಮಲ್ಪುನೇಟ್ ನಮ್ಮ ಇಂಚಿದ್ದ ಕಾರ್ಯಕ್ರಮ ಮಸ್ತ್ ಒಂಜಿ ಹೆಲ್ಪ್ ಆಪುಂಡು ಇಂದೇನು ಮುಂದುವರಿಸಾಲೆ ಇಂಚಿತ್ತೈಕ್ ನನಲ ಒಂಜಿ ಬೇತೆ ರೀತಿಯಲ್ಲಿ ಕೊನಪುನೈಕ್ ಒಂಜಿ ಪ್ರಯತ್ನ ಮನ್ಪುಗ ಎನ್ನಂಜಿ ಈ ಕಾರ್ಯಕ್ರಮ ಲೆತ್ತಿನೈಕ್ ಮಾಧವ ಸರ್ಗಳ ಬೊಕ್ಕ ಮಾತ ಗಣ್ಯರೆಗ್ಲೆ ಎನ್ನ ಸೊಲ್ಮೆನ ತೆರೆಯೊಂದು ನಮಸ್ಕಾರ ಅಂತೇನೆ. ಅಧ್ಯಯನದ ಈ ಕಜ್ಜ ಕೊಟ್ಟೆಡು ಕೂಟ ಸೇರೆಂದು ಎಡ್ಡೆಪ್ಪುದ ಮದಿಪುನು ನಮಕ್ ಪಟ್ಟೋನ್ನ ಸೊಲ್ಮೇಲು ಸರ್ ಇರೆಗ್ ಅಂಚನೆ ಇತ್ತೆ ಲೇಸದ ಮಾನಾದಿಗೆದ ಬಿನ್ನೆರಾಯ್ನ ಶ್ರೀಮತಿ ಶಶಿಕಲಾ ಹೆಗ್ಡೆ ಲೇಸದ ಬಗೆಟ್ ರಡ್ಡ್ ಪಾತೆರ ಮದಿಪೊಡೊಂದು ಕೇನೋನುವೆ. ಮಾತೆರೆಗ್ಲ ಸೊಲ್ಮೆಲು ಇನ್ನಿತ ಈ ಐನ ಸಂಸ್ಥೆಲು ಸೇರಿದ ನಡಪುನಂಚಿನ ವಿಶೇಷ ಕಾರ್ಯಕ್ರಮ ಒಂದೆಟ್ಟೆ ಎಂಕೊಂಜಿ ನಿಕಲ್ನೊಟ್ಟುಗ್ ಇಪ್ಪನ ಅವಕಾಶ ಮಲ್ತು ಕೊರ್ನ್ಯಂಚಿನ ಡಾಕ್ಟರ್ ಮಾಧವ MK ಸರ್ ಯಾನ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ. ಎನ್ನ ಮಾತೃಭಾಷೆ ತುಳು ಅಂಡಲ ಯಾನ್ ಫಸ್ಟ್ ಟೈಮ್ ತುಳುಟ್ಟು ಯಾನ್ ಇಂಚ ಪಾತೆರ್ನ ಪಂಡದ ಒಂಜಿ ಖುಷಿಲ ಆವೊಂದುಂಡು ಒಂತೆ ಪೋಡಿಗೆಲ್ಲ ಆವೊಂದುಂಡು. ಸೊ ಇನಿ ಒಂಜಿ ವಿಶೇಷ ಕಾರ್ಯಕ್ರಮ ತುಳುನಾಡದ ಜೈನರೆಡ್ ಆರಾಧನಾ ಕ್ರಮಕ್ಕುಲು ಪನ್ಪುನಾವು ಪಂಡ ಅಹಿಂಸೋ ಪರಮೋ ಧರ್ಮ ಅಂತ ಪಂಡದ್ ಮಹಾವೀರವಾಣಿ ಅರ್ನ ಒಂಜಿ ಬದುಕು ಹಾಗೂ ಬದುಕಲು ಬಿಡು ಅನುಕರಣೆ ಮನ್ಪುನಂಚಿನ ಜೈನ ಧರ್ಮ. ಈ ಜೈನ ಧರ್ಮ ಪನ್ಪುನಾವು ಆತ್ಮ ಧರ್ಮ ಓ ಪೂಜಾ ವಿಧಿ ವಿಧಾನ ಇತ್ತಂಡಲ ಓ ಒಂಜಿ ಆತ್ಮಶುದ್ಧಿಗಾಗಿ ಅಂಚನೆ ಸಮಾವಶರಣ ಇಪ್ಪು ಬಸದಿ ಪೂಂಜಾ ದೀಪುನ ಕಾರ್ಯಕ್ರಮ ಉಂದೆನ ಪೂರ ಬಾರಿ ಒಂಜಿ ಅರ್ಥಪೂರ್ಣವಾದ ಸ್ವವಿವರವಾದಿ ಎಂಕ್ಲೆಗ್ ತೆರಿಪಾಯಿರು
ಅಂಚನೆ ಮಸ್ತ್ ಖುಷಿ ಅಂಡ್ ಈ ಕಾರ್ಯಕ್ರಮಡು ಭಾಗವಹಿಸವನಂಚಿನ ಇಂಚನೆ ತುಳುನು ಒರಿಪಾವನಂಚಿನ ಬೆಳೆಪಾವನಂಚಿನ ಉತ್ತಮ ಕಾರ್ಯಕ್ರಮಲು ನನಲ್ಲಾತ್ ನಮ್ಮಡ್ದು ಮೂಡ್ದು ಬರಡು ಬಂಡದಿ ಅನ್ನು ಶುಭವನ್ನ ಹಾರೈಸೊಂದುಲ್ಲೆ ಇಂಕ ಅವಕಾಶ ಕೊರ್ನೇಕ್ ಮಸ್ತ್ ಧನ್ಯವಾದ ಸಲ್ಮೇಲು. ಜೈನ ಸಂಪ್ರದಾಯದ ಪರಿಕಲ್ಪನೆ ನಮ್ಮನ ದುಂಬತ್ತದಿದ್ದು ಜೈನರನ ನಂಬುಗೆಲು ಆಧ್ಯಾತ್ಮ ವಿಚಾರ ಬುಕ್ಕ ಆರಾಧನಾ ಕ್ರಮಕುಲಿನ ವೈವಿಧ್ಯತೆಲೇನು ಸೇರ್ದಿ ಪತ್ತೆರನ ದುಂಬತ್ತದಿನ ತುಳು ಎಮ್ಮೆ ಕಲ್ಪಾಡ್ತಿ ಅಂಚನೆ ಈ ಮಣ್ಣದ ಯಕ್ಷಗಾನದ ಹೊರಟು ಅಪ್ಪೆ ಕಲಾಮಾತಿನ ಸೇವೆ ಮಲ್ತೊಂದಿಪ್ಪನ ಶ್ರೀಮತಿ ಶುಭಾಶಯ ಇರೆಗ್ ಸೊಲ್ಮೇಲು ಮೇಡಮ್. ಅಂಚನೆ ಈ ಲೇಸಗೆ ಎಡ್ಡೆಪ್ಪುನು ಬಯಕಿನ ಶ್ರೀಮತಿ ಶಶಿಕಲಾ ಹೆಗ್ಡೆ ಮೇಡಮ್ ಇರೆಗ್ಲ ಸೊಲ್ಮೇಲು ನನ್ನ ಲೇಸದ ಗುರ್ಕಾರ್ಲಾಯಿನ ಶ್ರೀಯುತ PA ಪೂಜಾರಿ ಗುರ್ಕಾರ್ ಮೇದ ಹೊರಟು ರಡ್ಡು ಪಾತೆರ ಮದಿಪಡೊಂದು ಭಿನ್ನಾಯ್ತು ಒಂದುಲ್ಲೆ. ಆತ್ಮೀಯರೇ, ಕೇನ ಫಲಬುದ ಪರಪ್ಪು ಬಗ್ಗೆ ನೂತ ಅಜ್ಪತ್ತೆ ಹೆಣ್ಮನೆ ಯಜ್ಞನು ಇನಿ ಭಾರಿ ವಿವರವಾದ ಗೇಣದ ಫಲಬುದ ಬಗ್ಗೆ ಶ್ರೀಮತಿ ಶುಭಾಶಯ ಪ್ರೆಸೆಂಟೇಷನ್ ಮಲ್ತೀರಿ. ಅಂಚನೆ ಮಲ್ಲ ಬಿನ್ನೇರು ಪ್ರಶಾಂತ್ ಬಿಆರ್ ಬೊಕ್ಕ ಮಾನಾದಿಗೆದ ಬಿನ್ನೇರ ಶ್ರೀಮತಿ ಶಶಿಕಲಾ ಮೇರು ಕೆ ಹೆಗ್ಡೆ ಪಾತೇರಿಯರು. ಜೈನ ಧರ್ಮ ವಿಶ್ವದ ಮಾತಾ ಸತ್ಯಲೇನು ನಮ್ಮೊಂದು ಬೈದಿನ ಧರ್ಮ. ತುಳುನಾಡು ಆಡಳಿತ ಮಲ್ತಿನಕ್ಲೇಡು ಅಳುಪ ಅರಸೆ ಮನೆತನದಕಲು ಜೈನರು ಅಕಲೆನ ಆಳ್ವಿಕೆಡು ಅಕುಲೆನ ಧರ್ಮದ ಕಟ್ಟಲೆದ ಪ್ರಕಾರ ಕಟ್ಟಿದಿನ ಬಸದಿ ವಾಸ್ತುಶಿಲ್ಪ ಇನಿಕಲ ವಿಶ್ವದ ಭೂಪಟ್ಟಟ್ಟು ಅಚ್ಚಿ ಒತ್ತುದು ಒರಿದನು. ಕಾರ್ಲದ ಗೋಮಟೇಶ್ವರೆ, ವೇಣೂರದ ಗೋಮಟೇಶ್ವರೆ, ಬೆದ್ರದ ಸಾವಿರ ಕಂಬದ ಬಸದಿ ಮೂಡುಬಿದ್ರೆ ಜೈನ ಕಾಸಿಯಾದುಂಡು. ಬೊಕ್ಕ ಅಕಲಿನ ಸಾಹಿತ್ಯ ಕ್ಷೇತ್ರಡು ನಂಕ್ ನೆನಪಾಪುನಿ ಪಂಡ ರತ್ನಾಕರ ವರ್ಣಿಯಿಂದ ಪನ್ಪಿನ ಮಹಾಕವಿ. ಜೈನರ್ನ ಮೂಲ ಗ್ರಂಥಲು ಧವಳ, ಮಹಾಧವಳ, ಜಯಧವಳ. ಈ ಧರ್ಮದ ತಿರ್ಲನು ಬೊಕ್ಕ ಐನ ವಿಸ್ತಾರನು ಪನ್ಪಿನಾತ್ ಮಲ್ಲ ಜನಯಾನತ್. ಮುಖ್ಯವಾದ ಅಹಿಂಸಾ ತತ್ವದ ತಳಹದಿ ಆ ಧರ್ಮದ ಸಾರ ಕಣ್ಣಿಗೆ ಗೋಚರ ಆವಂದಿನಾತ್ ವಿಚಾರಲು ಈ ಧರ್ಮದ ಪೆರ್ಮೆಂದು ಪನೊಲಿ. ನಮ್ಮ ತುಳುನಾಡು ಅಕಲಿನ ಕುಡಿಗೆ ಬಾರಿ ಉಂಡು. ಮುಖ್ಯವಾದ ಸರ್ವಧರ್ಮ ಸಮನ್ವಯ ಪನ್ಪಿನ ವಿಚಾರ ಲಕ್ಕದು ತೋಜುಂಡು. ಹಕಲು ಆಚರಣೆ ಮಲ್ತಿನ ಅಹಿಂಸಾ ತತ್ವ ಜ್ಞಾನಗು ಕುರಿನ ಬಲ ಬೊಕ್ಕ ಗುರು ಪರಂಪರೆಗೆ ರೂಪಿಸಾಯಿನ ರೀತಿ ತುಳುನಾಡದ ಮೂಲ ಪರಂಪರೆಗೆ ಉರಿಪಾವರೆಗಾದು ಮಲ್ತಿನ ಹೋರಾಟ ರಾಜ್ಯದ ರಕ್ಷಣೆಗಾದು ಅಭಯರಾಣಿಯಿಂದ ಪುದರ್ ಪಡೆಯಿನ ಉಳ್ಳಾಳದ ಅಬ್ಬಕ್ಕ ರಾಣಿನ ಸಾಹಸ ಬೊಕ್ಕ ಈ ನಾಡದ ಪರಪೋಕುನು ಕಟ್ಟದು ಬುಳೆಪಾಯಿನ ಕೊಡಿಗೆಲು ಇನಿಕಲ ಜೈನ ಧರ್ಮದ ಇತಿಹಾಸ ತುಳುನಾಡು ಪಸರದು ಪೋತುಡು. ಅಕಲನ ಆಚರಣೆಡು ಮುಖ್ಯವಾದ ಮಸ್ತಕಾಭಿಷೇಕ, ನೋಂಪಿ ಇಂಚಿತ್ತಿನ ಋತಲೆನು ಒಟ್ಟಿಗೆ ತುಳುನಾಡದ ಮೂಲ ನಿವಾಸಿಲು ನಮ್ಮೊಂದು ಬೈದಿನ ಭೂತಾರಾಧನೆಗೆ ಸಂಬಂಧಪಟ್ಟಿನ ನೇಮ ಕೋಲ ಒಂದೇನು ಮಾತ ತನ್ನ ಧರ್ಮದ ಒಟ್ಟಿಗೆ ಹೊಂದಾಣಿಕೆ ಮಲ್ತೊಂದು ಸಾಗೊಂದು ಬತ್ತಿನಕುಲು ಜೈನರು. ಅಕಲಿನ ಬಸದಿದ ಉಲಾಯಿ ಇನಿಕ್ಕಲ ಭೂತಾರಾಧನೆ ತೂವಲಿ ಒಂದು ಅಕಲು ನಮ್ಮ ತುಳುನಾಡದ ಮಣ್ಣಿಗೆ ಕೊರಿನ ಮಾಮಲ್ಲ ಕುಡಿಗೆಂದು ಪನೊಲಿ. ಅಕಲು ಭೂತಾರಾಧನೆಗೆ ಸಲ್ಲಿಸವನ ಸೇವೆನಿಯಾನು ಕೈತಲ್ದು ತೆರಿನಾಯೆ. ಯಾನು ಪುಟ್ಟಿನ ಊರು ಬಂಟ್ವಾಳದ ಒಗ್ಗ ಕಾಡಬಿಟ್ಟು ಗ್ರಾಮದ ಕೋಟಿ ಚೆನ್ನಯ್ಯ ಗರಡಿ ನಡಪುನ ಕೋಟಿ ಚೆನ್ನಯ್ಯ ನೇಮೋತ್ಸವ ಬೊಕ್ಕ ಪಂಜುರ್ಲಿ ಕೊಡಮನಿತ್ತಾಯ ದೈವದ ನೇಮೋತ್ಸವನು ಗ್ರಾಮದ ಒಂಜನೆ ಗುತ್ತು
ಜೈನ ಮನೆತನದಕಲು ಅಂಚನೆ ಇತ್ತೆ ಎನ್ನ ಊರು ಬಂಟ್ವಾಳ ತಾಲೂಕುದ ಪಂಜಿಕಲ್ ಗ್ರಾಮಡು ಈ ಪುನಃ ಬಾಲೇಶ್ವರ ಕೋಟಿ ಚೆನ್ನಯ್ಯ ಗರಡಿ ನಡಪುನ ಕೋಟಿ ಚೆನ್ನಯ್ಯ ನೇಮೋತ್ಸವ ಬೊಕ್ಕ ಕೊಡಮಾಣಿತಾಯ ದೈವದ ನೇಮೋತ್ಸವನು ಬಾಲೇಶ್ವರ ಗುತ್ತದ ಜೈನ ಮನೆತನದಕಲು ಗ್ರಾಮಡು ಇತ್ತಿನ ಇತರ ಗುತ್ತಲಿನ ಯಜಮಾನಿಕೆಡು ಬೊಕ್ಕ ಮಾತ ಸಮಾಜದ ಬಾಂಧವರನ್ನು ಒಗ್ಗಟ್ಟಾದ ಪತ್ತೊಂದು ಭಾರಿ ಅಚ್ಚುಕಟ್ಟಾದ ನಡಪವನು ಬರೊಂದುಲ್ಲೇರು ಪನಿಯರೆ ಭಾರಿ ಸಂತೋಷ ಆಪುಂಡು ಅಂಚನೆ ಅಕುಲೆನ ದೈನಂದಿನ ಆಚರಣೆಲು ಆಜಿ ವರ್ಷದ ಆಣು ಪೊಣ್ಣುಲೆಗ್ ಒಂಟಿ ವ್ರತ ಸ್ವೀಕಾರ ಪ್ರತಿನಿತ್ಯ ಮೂಜಿ ಪೊರ್ತು ಪಂಚ ನಮಸ್ಕಾರ ಆಚರಣೆಗೆ ಆನುಲೆಗ್ ಜನಿವಾರಗೂ ಪವಿತ್ರ ಗಂಟು ಪಾಡುನ ಕ್ರಮ ಪೊಣ್ಣನ ಮದ್ಮೆಡು ದಾರೆಡ್ದು ದುಂಬು ತಾಳಿ ಬಂದಿ ಮಲ್ಪುನ ಕ್ರಮ ದಾರೆಡ್ದು ಬೊಕ್ಕ ಓಕಳಿ ಇಂಚಿನ ಅನೇಕ ಆಚರಣೆ ನಡಪವೆ ಇಂದೆರ್ದು ಹೆಚ್ಚ ಎಂಕದಾಲ ತೆರಿಯಂದು ಇನಿತ ಈ ಜಾಲ ಗೋಷ್ಠಿಗೆ ಗುರ್ಕಾರ್ಮೆ ವಹಿಸೋಡು ಪಂಡ್ದು ಸಾಹಿತ್ಯದ ಗಂಧಗಾಳಿ ಗೊತ್ತಿಜಂದನ ಏನನು ಲೆತ್ತದು ಡಾಕ್ಟರ್ ಮಾಧವೇರು ಡಾಕ್ಟರ್ ಲಕ್ಷ್ಮೀದೇವಿ ಪ್ರಸಾದ್ ಅಂಚನ್ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ತುಳು ಓದುನ ಜೋಗ್ಲಿಗೆ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆರು ನನಾತ್ ಇಂಚಿನ ಎಡ್ಡೆ ಕಾರ್ಯಗಳನ್ನು ಮೂಡುದು ಬರಡು ನಮ್ಮ ಇನಿತ ಜವಣಿರೆಗು ತುಳು ಭಾಷೆ ಸಂಸ್ಕೃತಿ ಆಚಾರ ವಿಚಾರ ಪೊಲಬು ಆವಡು ಹೊಸತನದ ಜವಣಿರೆಗು ಇನಿತ ಜವಣಿರೆಗು ಜವಣಿರು ಮುರ್ಕುದು ಪೋವಂದಿ ಲೆಕ್ಕ ಕಾತೋನುಗ ಪಂಡದು ಎಡ್ಡೆಪ್ಪುನು ಬಯಸುವೆ ಈ ಕಾರ್ಯಕ್ರಮಡು ಭಾಗವಹಿಸುವರೆ ಅನಂತೋತೆ ಮಾತೆರೆಗಳ ಅದು ಎನ್ನ ರಡ್ಡ ಪಾತೆರನು ಅಂತ ಗುರ್ಕಾರ್ಮೆದ ಒರಟು ಇತಿಹಾಸನು ನೆಂಪಲ್ತದೆ ತುಳುವ ಸಂಪ್ರದಾಯಗೂ ಜೈನ ಸಮುದಾಯದ ಕೊಡುಗೆಲ ಬಾರಿ ಮಲ್ಲವು ಪಂದು ಈ ಕಜ್ಜೋಗು ಎಡ್ಡೆಪ್ಪುನು ಮದಿತಿನ ಇರೆಗು ಸೊಲ್ಮೇಲು ಸರ್ ಇತ್ತೆ ತುಳುನಾಡಿದ ಜೈನರೆಡು ಆರಾಧನೆ ಕ್ರಮಕಲದ ಬಗೆಟ್ಟು ಎರೆಗಾಣ್ಲ ಪ್ರಶ್ನೆ ಇತ್ತಂಡ ಕೇನೋಡೊಂದು ಭಿನ್ನಾಯ್ತೊಂದುಲ್ಲೆ ಲೇಸನು ದುಂಬರ್ತೊಂದು ಭಕ್ತಿದ ಉಡಲ್ಗ್ ಬಂಗಾರದ ಭಕ್ತಿಗ್ ಈ ನಾಡಡು ಒಲಿಯರೇತು ದೈವೊಲು ಅಂಕ ಆಯನ ಕೋಲ ಕಂಬುಲೋಲು ಬೇದ ದಾಂತೆ ನಡಪುಂಡು ತುಳುವ ಕಟ್ಲೆಲು ಊರೂರು ಸೇರ್ದು ಜಾತ್ರೆ ಯಾತ್ರೆಲು ಒಂದೊಂಜಿ ಪೊರ್ಲ ನಾಡು ಅವಲೊಂಜಿ ಪೊರ್ಲ ಭಾಷೆ ದೈವ ಮದಿಪುದ ಭಾಷೆ ಎನ್ನಪ್ಪೆ ಭಾಷೆ ತುಳು ಭಾಷೆ ಪನ್ಪಿನ ಉಡಲ ದುನಿಪುದ ಮದಿಪುನು ದುಂಬತ್ತದಿ ಒಂದು ಐನಾತು ಬೇಗೊಡು ನಮ್ಮ ಅಪ್ಪೆ ಭಾಷೆಗೆ ಮಾನಾದಿಗತಿ ಕಡ ಪನ್ಪುನ ಪಾತೆರಲ್ನ ದುಂಬತ್ತದಿ ಒಂದು ದುಂಬಗ್ ಬತ್ತಿ ಬಿನ್ನೆರೆಗ್ ಸೊಲ್ಮೆ ಸಂದಾಯತ ಮಲ್ಪನವು ಬಂಗಾರ ಮನಸದ ತುಳುವೆರೆ ಕಟ್ಟು ಅಂಚದು ಗೇನ ಪೊಲಬುದು ಅಮೂರ್ತದ ಪೊರ್ತುಗಳಿಗೇನೆ ಇಂಕ್ಲೊಟ್ಟುಗು ಕಳೆಯೊಂದು ತುಳುನಾಡ ಜೈನ ಆರಾಧನೆ ಕ್ರಮಕುಲ್ನ ಬಗೆಟ್ಟು ಒಜ್ಜಾತ ವಿಚಾರಲಿ ನಮ್ಮ ದುಂಬತ್ತ ದಿನ ಶ್ರೀಮತಿ ಶುಭಾಶಯ ಇರೆಗ್ ಮಾತೆರ್ಲಿನ ಪರವಾದ ಮೋಕಿದ ಸೊಲ್ಮೆ ಸಂದಾಯತ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟುಗು ಗುರ್ಕಾರ್ಮೆದ ಮನೆಟ್ಟು ಓಲಗಾತಿನ ಹಿರಿಯರಾಯಿನ ಶ್ರೀಯುತ ಪಿ ಅಣ್ಣು ಪೂಜಾರಿ ಸರ್ ಇರೆಗ್ಲ ಮೋಕಿದ ಸೊಲ್ಮೇಲಿನ ಸಂದಾಯತ ಮಲ್ತೊಂದುಲ್ಲೆ ಅಂಚನೆ ಲೇಸದ ಮಲ್ಲ ಬಿನ್ನೆರಾಯಿನ ಪ್ರಶಾಂತ್ ಬಿಆರ್ ಸರ್ ಇರೆಗ್ಲ ತನ್ನುಡಲ ಮೋಕಿದ ಸೊಲ್ಮೇಲಿನ ಸಂದಾಯತ ಮಲ್ತೊಂದುಲ್ಲೆ ಲೇಸದ ಮಾನದಿಗಿದ ಬಿನ್ನೆರಾಯಿನ ಶ್ರೀಮತಿ ಶಶಿಕಲಾ ಹೆಗ್ಡೆ ಮೇಡಮ್ ಇರೆಗ್ಲ ಬುಡು ಉಡಲ ಸೊಲ್ಮೆ ಸಂದಾಯತ ಮಲ್ತೊಂದುಲ್ಲೆ ಅಂಚನೆ ಸೇರ್ದನ ಸಂಯೋಜಕಿರು ಕಲ್ಪಾಡ್ತಿಲು ಉಪನ್ಯಾಸಕಿರು ಅಂಚನೆ ಸರ್ವ ತುಳುವಪ್ಪೆ ಜೋಕುಲೆಗ್ಲ ಏಕ ರಾಸಿಡು ಸೊಲ್ಮೇಲಿನ ಸಂದಾಯತ ಮಲ್ತೊಂದು ನನವತ್ತು ಗೇನು ನಮ್ಮ ಚಿತ್ತೋದ ಮಟ್ಟೆಲುಗು ಪಾಡನುಗ ತುಳುವ ಸಂಸ್ಕೃತಿನ ಒರಿಪುಗ ಪಣೊಂದು ಈ ಒಂಜಿ ಗೇನ ಪೊಲಬುದ ಲೇಸಿಗೆ ಮುಗಿತಲದ ಬೊಟ್ಟು ದೀಪೆ ಸರ್ವ ತುಳುವಪ್ಪೆ ಜೋಕುಲೆಗ್ಲ ಸೊಲ್ಮೇಲು
ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತಿನ ಆಕಾಶ್ ಇರೆಗ್ಲ ಸೋಲ್ಮೇಲು ಅಂಚನೆ ಸೇರ್ದಿನ ಮಾತಾಡಲ ಮಾಪು ನಟ್ಟೊನ್ವ ಕೆಲವೊಂಜಿ ಟೆಕ್ನಿಕಲ್ ಸಮಸ್ಯೆ ಇರ್ದವರ ಶುಭಾಶಯ ಮೇಡಮ್ಗೂ ಸಂಪೂರ್ಣವಾದ ಅರ್ನ ಒಂಜಿ ಎಂಚಿನ ರಿಸರ್ಚ್ ಮಲ್ತದಿತ್ತೆರ ಅವೆನ್ ನಮ್ಮಡ ಪಟ್ಟೊಂಡ್ರೆ ಆಯ್ಜಿ ನನ್ನ ದುಂಬುದ ದಿನಕ್ಲೇಡ್ ದುವೆ ವೆಬಿನಾರ್ ಕಾರ್ಯಕ್ರಮ ಈ ಟಾಪಿಕ್ ದ ಬಗ್ಗೆ ನನಾತ್ ವಿಷಯಲಿನ ಪಟ್ಟೊನ್ ನಂಚಿತ್ತಿನ ಅಡೆಗೆ ಇಂಕ್ಲು ಪಜ್ಜೆನ ದೀಪ ಅಂತ ಪನೊಂದು ಮಾತೆರೆಕ್ಲ ಸೊಲ್ಮೇಲಿನ ಸಂದಾಯ್ತ ಮಲ್ಪ ಸೊಲ್ಮೆ.